ನಮಸ್ಕಾರ ಜನಧ್ವನಿ ಲೇಸ್ ಗೊಂಚಿಲ್ದ ಇನಿತಿ ಸಂಚಿಗೆ ನಿಕಲೇನು ಮಾತಿರಲು ಮೋಕೆಡು ಎದುಕೊಂದಲೆ ಬಂತಲೆ ನಮ್ಮ ತುಳುನಾಡು ನಂಗೆ ಮಾತಿರಗಲ ಗೊತ್ತಿತ್ತಿಲ್ಲ ಕನೆ ತುಳು ಭಾಷೆ ಪಂಚ ದ್ರಾವಿಡ ಭಾಷೆಲೆಡು ಒಂಜಿ ನೆಡ್ ದುಂಬಲ ಪಂತ ಖಾಲಿ ಐನೇ ದ್ರಾವಿಡ ಭಾಷೆಲತ್ತ ಬೇತೆ ನೆಡ್ ಮುಖ್ಯವಾದ ಐನು ಭಾಷೆಲೆಡು ನಮ್ಮ ತುಳು ಭಾಷೆಲ ಒಂಜಿ ತುಳು ಬೊಕ್ಕ ಪಂಚ ದ್ರಾವಿಡ ಭಾಷೆ ಐತ ಒಟ್ಟುಗು ನಮ್ಮ ತುಳುನಾಡು ಇತ್ತಿನಂಚಿತ್ತಿನ ಬೇತೆ ಬೇತೆ ಮತಕುಲು ಪಂಥಲು ಧರ್ಮರು ಅಂಚೆ ವಿಶೇಷವಾದ ಬೌದ್ಧ ಧರ್ಮ ತಲ 2000 ವರ್ಷದ್ದು ದುಂಬು ಮುಲ್ಪ ಬೌದ್ಧ ಧರ್ಮ ಬಾರಿ ಮಲ್ಲ ಮಟ್ಟಡಿ ಇತ್ತಿನ ಪನ್ನುಂಚಿತ್ತಿನ ವಿಚಾರಲುಂಡು ನೆತ್ತವಗಿಟ್ಟಿನಿ ಪಾತ್ರ ಕಥೆ ಮಲ್ಪರಲ್ಲ ಐತ ಒಟ್ಟುಗು ಗೌತಮ ಬುದ್ಧೇರು ಅವಲೋಕಿತೇಶ್ವರ ಪಂಡಿಯರು ಈ ಮಾತ ತತ್ವಲೇನು ಸತ್ವಲೇನು ಸತ್ವಲೇನು ಪೂರ ತೆರಿಪಾದಕರ ಆಧ್ಯಾತ್ಮಿಕ ಚಿಂತಕರ ನಂಚಿತ್ತಿನ ಅರವಿಂದ ಬೆಲ್ಚಡ್ರನ ಮೊಟ್ಟುಗುಲೆರ ರೆಣ್ಣಿಕಲ ಮಾತಿರ ಪರವಾದ ಮೋಕೆಡಿ ಎದುಕೊಂದಲೆ ಕಳರಿ ಅಂಕಲು ಪಿರೌದ ಸಂಚಿಕೆಲೆಡು ಪುರ ಪಾತೆರ್ದ ಈ ಪಂಚ ದ್ರಾವಿಡರು ಈ ಪಂಚ ದ್ರಾವಿಡರು ಬಂದಾಗ ನಾನು ಮೂರನೇ ಪಂತೆ ಅವು ಐನು ಭೌಗೋಳಿಕ ಪ್ರದೇಶಗಳು ವಾಸಿಸುನಂಚಿನ ಒಂದು ಜನಾಂಗದ ಕತೆ ಅವಾಗ ಬೇತೆ ಬೇತೆ ಪ್ರದೇಶಗಳು ವಾಸಿಸನ್ನದ ಅಕ್ಕನ ಆಚಾರ ವಿಚಾರ ಭಾರತದ ಬೇತೆ ಬೇತೆ ಇಡೀ ದಕ್ಷಿಣ ಭಾರತದ ಕತೆ ದಂಡಕಾರಣ್ಯ ಕಾಡು ಆ ಕಾಡು ಏರುಪುರ ಬುಲೆಯರು ಅವಾಗ ಅವ್ಳು ಎಂಕ್ಲೆ ಮುಗಿಯರು ಬಾಕುಡರು ಇಂಚಿನ ಪೂರ ಜನಾಂಗದ ಕತೆ ಬರ್ಕೊಂಡು ಮೂಲ ನಿವಾಸುಲು ಏರು ಸೊ ಅಂಚ ಪನ್ನಗ ಐತೇನು ಮೂಲಾಧಾರದ್ದು ವಿಶುದ್ಧಿ ಚಕ್ರ ಮುಟ್ಟಮೂಲು ಐನು ಚಕ್ರಗಳು ಉಂಡು ಅವು ಪಂಚಭೂತಗೂ ಸಂಬಂಧಪಟ್ಟ ಇದು ಶಿವಾಗ ಐನು ಮಂಡೆ ಉಂಟು ಪಂಚವಕ್ರಂ ದಶಭುಜಂ ಅಂತ ಬಂತದೆ ಅಂಚ ಪಂಚವಕ್ರಂ ಅನ್ನಗ ಶಿವನ ಐನು ಮಂಡೆ ಈ ಶಿವನ ಐನು ಮಂಡೆ ಹೂಕೆ ಅನ್ನಗ ಅವು ಇಂದೇ ಪೃಥ್ವಿ ಜಲ ಅಗ್ನಿ ವಾಯು ಆಕಾಶ ಪಣ್ಣಗ ಸದ್ಯೋಜಾತ ವಾಮದೇವ ಅಘೋರ ಈಶಾನ ತತ್ಪುರುಷಾನ್ ಸೊ ಇಂದು ಈ ರೀತಿ ಎಂಕ್ಲಿಗೆ ಕೊಂಚ ಅರ್ಥ ಆಂಡ ಅಪಗ ಎಂಕ್ಲಿಗೆ ಗೊತ್ತಾಪಂಡು ಇಂದು ಎಂಕ್ಲು ಪೂರ ಬೇತೆ ಬೇತೆ ಅತ್ತು ಬೇತೆ ಬೇತೆ ಚಕ್ರೋಡು ಒಂಜೊಂಜಿ ಧರ್ಮನು ಉಂತಾದೀತಿ ನೀನು ಅಪಗ ಒರಿ ವ್ಯಕ್ತಿ ಒಂಜಿ ಜನಾಂಗ ಅಂಚಿನ ಚಕ್ರನು ಜಾಗ್ರತ ದೀತನು ಮನ್ನ ಆಯನ ಆಚಾರ ನಡು ಆಯನ ನಂಬಿಕೆಡು ಆ ಪರ್ಟಿಕ್ಯುಲರ್ ಚಕ್ರನು ಜಾಗ್ರತ ದೀತಿ ಅಂಚ ಒಂದು ಬಾಕಿದ ಚಕ್ರ ಎಲ್ಲ ಉಂಡು ಅಂಡ್ ಆಯನ ಇಡೀ ಶರೀರ ಆಯನ ವ್ಯವಸ್ಥೆ ನಡಪನಿ ಆ ಒಂಜಿ ಚಕ್ರೋಡು ಅಂಚೆ ಮೂಲಾಧಾರೋಗ್ಯ ತಮಿಳ್ ದಕ್ಕುಲು ಅಂಚನೆ ಸ್ವಾದಿಷ್ಠಾನ ಚಕ್ರಗು ಮಲಯಾಳ ದಕ್ಕುಲು ಕೇರಳ ದಕ್ಕುಲು ಅಂಚನೆ ಮಣಿಪುರ ಚಕ್ರ ಅಗ್ನಿ ತತ್ವಗು ಆಂಧ್ರ ದಕ್ಕುಲು ಅಂಚನೆ ಅನಾಥ ಚಕ್ರಗು ಕನ್ನಡ ದಕ್ಕುಲು ಅಂಚನೆ ವಿಶುದ್ಧಿ ಚಕ್ರಗು ಬನ್ನಗ ಮೂಲು ತುಳು ತಕ್ಕುಲು ಐಕೆಂಗ್ಲು ಕೊಡಮನಿತ್ತಾಯ ಕುಂಭ ಕಂಟಿನ್ಯೂ ಬರುವನ್ ಬತ್ತೆ ಆಕಾಶೋಡು ಈ ಭೂಮಿನಿ ಓ ದೆರ್ತು ಬರ್ತದಂದು ಅಕುಲು ಅಪ್ಪ ಆಯನ್ ಮೂರನೇ ಬಂಡೆ ಕೊಡಪನ ಆಯ್ತು ಉಲ ಎಲ್ಲ ಖಾಲಿ ಜಾಗ ಉಂಡು ಪಿದ ಅಪ್ಪನ ಆಕಾಶ ತತ್ವನೇ ಆದು ಉಂತಿನ ಕುಲಿಯರು ಅಕುಲು ಎಂಕುಲು ತುಳು ತಕ್ಕುಲು ಅವನ ಆಕಾಶ ತತ್ವ ಉಂತಿನ ಬಂಡೆ ಜಾವೆ ಐಕೋಸ್ಕರ ದೈವ ಭೂತ ನಾಗೆ ಪೂರ ಎಂಜ ಪನ್ ಬಾವು ಪೂರ ಆಕಾಶ ತತ್ವ ನಾವು ಊರ್ಲ ಕಣ್ಣಗೆ ದೋಚಿ ಅಂಚ ಮಂದಿ ಇಜ್ಜ ಉಂಡು ವಿಜ್ಞಾನ ಬಂದು ಗುರುತ್ವಾಕರ್ಷಣ ವಲಯ ಉಂಡು ವಿದ್ಯುತ್ ಕಾಂತಿಯ ತರಂಗ ಉಂಡು ನಾನು ನಮ್ಮನೆ ಪೂರ ವಿಜ್ಞಾನ ಬಂದ್ಪುಂಡು ಅವನ್ನ ಇಂಚಿನ ಆಕಾಶ ತತ್ವಡು ಇತ್ತ ಏರು ಬದುಕುಂದು ಅವನ್ನು ಧರಿಸಾದು ಕೂಡ ಅವನ ಆಕಾಶ ತತ್ವನು ಎಂಕುಲ ಉಲೇಟು ಧರಿಸಾದು ಎಂಕುಲು ಬದುಕುನಿ ಆಕಾಶನೇ ಅದು ಬದುಕು ಮನ್ನವಲು ಶಿವೇನೇ ಅದು ಬದುಕು ನಿಂದ ಅವನಾಗ ವಿಶುದ್ಧಿ ಚಕ್ರದ ಶಿವಗು ಸದಾ ಶಿವೆ ಎಂದು ಪುದರು ಯಾಪಲ ಮಂಗಳಮಯವಾದ ಪುನೇ ಇತ್ತ ಇಂಚಿನ ಒಂಜಿ ಶಿವ ತತ್ವ ಎಂಕುಲ ಉಲೇಟು ಜಾಗ್ರತ ಆವಡೊಂದಿತ್ತುಂಡ ಎಂಕ್ಲೆಗಿತ್ತೇಂಜವನಾಗ ಈ ಶಿವೆ ತಪಸ್ಸು ಮಲ್ತೊಂದು ಪುನಗ ಮನ್ಮತೆ ಬಾಣಬುಡಿಗೆ ಮನ್ಮತ ಬಾಣಬುಡಿನೆಟ್ಟು ಶಿವೆ ಲಕ್ಕಿ ಯೋಗಿ ಕಣ್ಣು ಮುಚ್ಚಿದ ಇಲ್ಲೇ ಧ್ಯಾನೋಡು ಶಿವೆ ಲಕ್ಕಿ ಬನಗ ಆಕಾಶ ತತ್ವಡು ಪುನಂಚಿನ ಆ ಶಕ್ತಿ ಚೈತನ್ಯ ಜಾಗ್ರತ ಅಂಡು ಸೊ ಇಂಚಿನ ಶಕ್ತಿ ಜಾಗ್ರತ ಆಯ್ಸಾತಿಗೆ ಶಿವೆ ದಲ್ಪೆ ಆಯನ ಮೂಜಿನ ಕಣ್ಣುಂದೆತ್ತು ಭಸ್ಮನು ಮೆನು ಮನ್ಮತನ್ ಭಸ್ಮ ಅಲ್ತಿ ಈ ಮನ್ಮತೆ ಐತೆ ಭಸ್ಮಾಯ ಬನ್ನಗ ಈತ ಮುಟ್ಟವು ಜಾಗ್ರತ ಅಂಡು ಅವು ಜಾಗ್ರತ ಆದೆ ಉಂಡು ಶಿವ ಐತೆ ಜಾಗ್ರತ ಆದುಲ್ಲೆ ಅಂಚ ಶಿವನು ಜಾಗ್ರತ ಮಲ್ಪುನಂಚಿನ ಒಂಜಿ ಕಲೆ ಅವು ಎಂಕಲ ಮೂಲ ಕಳರಿ ಕೂಡ ಈಶ್ವರನು ಜಾಗೃತ ಈಶ್ವರ ತತ್ವ ಜಾಗ್ರತ ಮಲ್ಪುನಿ ಎಂಚ ಜಾಗ್ರತ ಮಲ್ಪುನಿ ಕಲರಿದ ಆ ಪಟ್ಟುಲು ಪುರ ಎಂಚೊಪ್ಪುನು ಮನ್ನಗ ಗಾಳಿ ಲಾಗುನಿ ಕಾರುನು ಮಿತ್ತ ಆಕಾಶದಿಂದ ದಕ್ಕುನಿ ಇಂಚಿನ ಪುರ ಭಯಂಕರ ಒಂಜಿ ಕಲೆಕಲು ಪುರ ಉಂಡಾಯ್ತು ಪನ್ನಗ ಇರ್ನ ಬಾಡಿದ ಮ್ಯಾಕ್ಸಿಮಮ್ ಪವರ್ನು ಐಕ್ ಪಾಡ್ನಿ ಪಂಡ್ ಮ್ಯಾಕ್ಸಿಮಮ್ ಪವರ್ ಪಾಡಿಸತೆಗೆ ದಾದಾಪಣ ಎಂಗ್ಲ ಶರೀರೋಡು ತೋರಿ ಏರಣ್ಣ ಜಿಮ್ಮುಡು ಎಕ್ಸಸೈಸ್ ಮಲ್ತೊಂದುಲ್ಲೆ ಅಂದಿತ್ತಿಂದ ಆ ಏತ್ ಎಕ್ಸಸೈಸ್ ಮಲ್ಪೆತುಲ್ಲೆ ಆತ್ ನನ್ನಲ್ಲ ಮಲ್ಪುಗ ಅಂದಾಪಣ ನಿಜವಾದವಳು ಬೇನೆ ಆತೋಡತೆ ಬೇನೆ ಆಪು ಜಾಗ ನನ್ನಲ್ಲ ಮಲ್ಪುಗ ನನ್ನ ಆತ ಖುಷಿ ಆಪುನಿ ಬಟ್ ದಾಯಗ ಖುಷಿ ಅಂಡ್
దయాకుషి అని మనగా బ్రెయిన్ మూలు అని ముంటే చతుర్భుజే చంద్రకళావతంసే కుచోన్నతే కుంకుమరాగశోణి పుండ్రేక్షు పాశాంకుశ పుష్పబాణాస్తే నమస్తే జగదేక మాతాంత్ మనగా అల్నా నాల్నెత కైట్ పంచబాణ హస్తే ఆర్ పుష్పబాణ హస్తే ఈ ఐను పూండు ఈ ఐను పూ ఇందే మన్మతి అవే బాణను ముడితింది శివాకు ఈ ఐను పూ అని పంటే కూడా అరవింద అశోక చూత నవమల్లిక నీలోత్పల పందు ఈ ఐను పూను బుడియ పన ఐను చక్రను జాగ్రత్త మల్తేను ఈ ಐನು ಚಕ್ರ ಜಾಗ್ರತ ಆಯಿಸಿದ್ದಿ ಒಂಜೊಂಜಿ ಚಕ್ರ ಜಾಗ್ರತ ಅನ್ನಗ ಶಿವೇ ಬರೋಣಂದಿಜ್ಜಿ ಅಂಡ ಐನ್ಯತ ಚಕ್ರ ಜಾಗ್ರತ ಅನ್ನಗ ಶಿವೇ ಬರೋಡೆ ಅಂಚಾದು ಎಂಕ್ಲ ಈ ದೈವ ದೇವರು ನಾಗೆ ಭೂತ ಎඤ್ಞಪುರ ಪನ್ಪ ಎಂಕುಲು 14 ಇರೆ ಕರಿದು 17 అనಗ ಭೂತಾಂಡು ಪನ್ನಗ ಆ ಭೂತ ಪ್ರತಿ ಒರಿಯನ ಒಲಡುಂಡು ಎಂಕುಲು ಇತ್ತವೆನ್ ನಿಜವಾದ ನಮ್ಮೊಂದುಲ್ಲ ನಾನು ಎಂಕುಲು ಆ ಸ್ಥಿತಿ ಉಲ್ಲ ಎಂಕುಲು ಅವೆನ್ ಧಾರಣೆ ಮಲ್ತದ ಎಂಕುಲಿಗೆ ದರ್ಶನೋಡು ಬರ್ಪುಂಡವು ಅಂಚನೆ ಎಂಕುಲು ಆರಾಧನೆ ಮಲ್ಪುನ ಕೋಲ ನೇಮ ಪುರ ಮಲ್ಪನಾಗ ಅಲ್ಪ ದರ್ಶನೋಡು ಬರ್ಪ ಅದು ಎಂಕುಲು ಅವೆನ್ ನಮ್ಮುನಿ ಖಾಲಿ ವೇಷ ಪಡ್ದಿನ ನಮ್ಮುನಿ ಅತ್ತೆಂಕುಲು ಖಂಡಿತ ಅಂದೆ ಅವಾಗ ಹೆಂಚಿನ ಒಂಜಿ ಆ ಶಿವತತ್ವ ಆಕಾಶತತ್ವ ಮೂಲು ಎಂಕುಲ ನಮ್ಮೊಂದುಲ್ಲ ನಮ್ಮೊಂದುಪ್ಪುನಾಗ ಮೂಲೊಂಜಿ ಗಣಪತಿ ತತ್ವ ಪಂಡೇನು ಅಪ್ಪ ಮೂಲು ಮೂಲಾಧಾರ ಗೊಂಜಿ ಗಣಪತಿ ಉಲ್ಲೆ ಸ್ವಾಧಿಷ್ಠಾನ ಗೊಂಜಿ ಗಣಪತಿ ಮಣಿಪುರ ಗೊಂಜಿ ಗಣಪತಿ ಅನಾಥ ಚಕ್ರದ ಸ್ಥಿತಿ ಗೊಂಜಿ ಗಣಪತಿ ಅಂಚನೆ ವಿಶುದ್ಧಿ ಚಕ್ರದ ಸ್ಥಿತಿಗೆ ಶಕ್ತಿ ಗಣಪತಿ ಅಂತೆ ಅಂದೆ ಈ ಶಕ್ತಿ ಗಣಪತಿ ಈ ಶಕ್ತಿ ಗಣಪತಿ ಬಾಕಿದ ಮಾತೆರಡಲೇ ಅಪಜಾಗ್ರತ ಅಪ್ಪ ನಾವು ಅವು ಎಂಚ ಬಂದಾಗ 16 ವರ್ಷ ಮುಟ್ಟ ಒಂಜಿ ಬಾಲೆ ಬುಲೆನಾಗ ಅವ್ರು ಬಾಲ ಗಣಪತಿ 16 24 ವರ್ಷ ಮುಟ್ಟ ಬಂದಾಗ ಅವಳು ತರುಣ ಗಣಪತಿ 24 45 ವರ್ಷ ಮುಟ್ಟ ಬಂದಾಗ ಅವಳು ಭಕ್ತ ಗಣಪತಿ 45 ಅಜ್ಪ ವರ್ಷ ಮುಟ್ಟ ಬಂದಾಗ ಅವಳು ವೀರ ಗಣಪತಿ ಅಜ್ಪ ವರ್ಷ ಇವಾಗ ಬೌದ್ಧ ಅವತಾರ ಬರ್ಕೊಂಡು ಅವಾಗ ಅವಳು ಎಂಕ್ಲೆಟ್ ಸನ್ಯಾಸ ಅಂದ್ ಬೌದ್ಧ ಅವತಾರ ಬಂದ ಸನ್ಯಾಸ ಸನ್ಯಾಸ ಬನ್ನಲ್ಲ ಬೌದ್ಧ ಅವತಾರನೇ ಅಂದೆ ಅವಾಗ ಆ ಸನ್ಯಾಸದೆತೊನ್ನಿ ಈ ಸನ್ಯಾಸದೆತೊನ್ನಂಚಿನ ಆ ಸ್ಥಿತಿ ಉಂಡು ಅನ್ನಾಗ ಯನನ್ ಯಾನ್ ಕಳೆವೊನ್ನಿ ಯಾನ್ ಇಜ್ಜಿ ಪನ್ಪುನಂಚಿನ ಒಂಜಿ ಸ್ಥಿತಿ ಉಂಟು ಈ ಸ್ಥಿತಿ ಪ್ರತಿ ಒರಿಯಾಗಲ ಅಜ್ಪ ವರ್ಷ ಆನಾಗ ಬರೋಡೆ ಆ ಸ್ಥಿತಿ ಪ್ರತಿ ಒಡೆ ಉಂಡು ಆಂಡ ಎಂಕುಲ ಐಟುಲ್ಲನ ಇಜ್ಜ లేకపోతే ఎంకులు ఎంకుల సాధనడు ఎంకుల ఆలోచనడు ఎంకుల మాతెట్లు ఎంకులు ఆ ಅಜಿಪ ವರ್ಷೋಡು ಯಾನಿತ್ತಿ ಇಂಚಿನ ಅವತಾರಗು ಬತ್ತಿ ಎತ್ತಿ ಎನ್ನ ಮಹಾಭಾರತ ಮುಗಿಂಡು ನನ್ನ ಬೌದ್ಧಾವತಾರ ಈ ಬೌದ್ಧಾವತಾರ ಆಯ್ಜಿಂದ ಬಕ ಚಕ್ರವರ್ತಿ ಪರೀಕ್ಷಿತೆ ಉಚ್ಚು ಕಿರೀಟ ಕಲಿ ಇಂಚ ಉದ್ದ ಕತೆ ಕೂಡ ಉಂಡು ಕತೆ ಆಮೆಟ್ಲ ಉಂಡು ಅಂಡ್ ಎಂಕುಲ್ ದಾದ ಅನ್ಪೊಡಿತ್ತೆ ಎಂಕುಲಿತ್ತೆ ಬೌದ್ಧಾವತಾರಡು ಉಂಟು ಇಂಚ ಬೌದ್ಧಾವತಾರಡು ಎಂಕುಲು ಉಂತ್ಯ ಅಂದೆನ್ನಗ ಏರು ತುಳು ತಕುಲು ಬೌದ್ಧ ಧರ್ಮ ಎಂಚಿನ ಇತ್ತಿನ 2500 ವರ್ಷದ್ದು ಪಿರವುದಲ್ವಾ ಬೌದ್ಧ ಧರ್ಮ ಜನತೆ ಎಂಚಿನ ಬಕ್ಕದ ಗೌತಮ ಬುದ್ಧರದು ಬಕ್ಕ ಬೌದ್ಧ ಧರ್ಮ ಅಂಚ ಬಂದ ಅಂಚಿನ ಸ್ಥಿತಿ ಅಂಚಿನ ಅವು ಪೂರ ಎಂಕಲ ದುಂಬು ಪತ್ತ ಯೋಗ ಸೂತ್ರ ಬಂದ ಆತ ನಾವೇನು ಪೂರ ಸೊ ಈ ಗೌತಮ ಬುದ್ಧ ಸಿದ್ಧಾರ್ಥ ಇನಿ ಆ ಸ್ಥಿತಿ ಉಂತ್ಯಾಯ ಉಂತುದುಪ್ಪನ ಕಾಲೋಡು ಏತೋ ಜನ ಬುದ್ಧ ನಕಲು ಬೇತೆ ಉಲ್ಲೇರು ಬೌದ್ಧಿಕವಾದ ಬುಳೆ ನಕಲು ಜ್ಞಾನೋದಯ ಆಯ ನಕಲು ಉಲ್ಲೇರು ಅಂಡ್ ಈ ಸಿದ್ಧಾರ್ಥನ ಕತೆ ಅವಿಡಿ ಅಶೋಕ ಅರ್ಧ ಅಂಡೆ ನನೈತೆ ಈ ಅಶೋಕದಾದ ಮಲ್ಪೆ ಅಶೋಕ ಈ ಬೌದ್ಧ ಧರ್ಮನು ಇಡೀ ಭಾರತ ಶ್ರೀಲಂಕಾ ಮಾತ ಪ್ರಚಾರ ಮಲ್ಪೆ ಸ್ವೀಕಾರ ಮಲ್ಪೆ ಕಳಿಂಗ ಯುದ್ಧ ಸ್ವೀಕಾರ ಮಲ್ತದ ಐದು ಬಕ್ಕ ಕೂಡ ಇಂಚಿ ಬರ್ಪೆ ಕೂಡ ಏತ್ ದೇವಸ್ಥಾನದ ಮೂರ್ತಿಯಿಂದ ದೆಪ್ಪ ಅವೇನು ಪೂರ ಕೂಡ ದೀಪಾದಾಯ ಕೂಡ ಪೂರ ಅವನ್ನ ಎಂಕ್ಲಿಗೆ ಬಂದ್ಬಿಜೇರು ಅವನ್ನ ಎಂಕ್ಲಿಗೆ ಕಲ್ಪ ಹೋಜೇರು ಡೈದಿನ ಮಾತ್ರ ಕಲ್ಪ ಅಂಡೆ ನನೈತೆ ಈ ಬೌದ್ಧ ಇಂಚಿನ ಪೂರ ವ್ಯವಸ್ಥೆ ಆಂಡು ಇಂಚ ವ್ಯವಸ್ಥೆ ಅದು ಮೂಲ ಬೌದ್ಧ ಧರ್ಮ ಬನ್ನಾಗ ಅವೇ ಅಶೋಕನ ಕಾಲುಡು ಮುಲ್ಪ ಆಲ್ರೆಡಿ ಎಂಕುಲು ಅವೇ ಸ್ಥಿತಿಡು ಉಂತಿ ನಕುಲು ಎಂಕುಲಿಗಿತ್ತೆ ಬುದ್ಧ ಬಂದದಲ್ಲ ಬೇತೆ ಅಂದ ಆಪುಜಿ ತಾಮನೆ ಎಂಕುಲು ಅವೇ ಸ್ಥಿತಿಡು ಉಪ್ಪು ನಕುಲು ಎಂಕುಲು ಇಂದೇರ್ದುಲ ಐಡ್ದುಲ ನನ್ನ ಮಿತ್ತು ಬುದ್ಧೆ ದೇಹ ಭಾವನು ಬುಡ್ದು ಅಂತೆ ಆ ಉಂತಿನ ಸ್ಥಿತಿಟು ದಾದಾದು ಉಂತಿ ಎಂದು ಬುದ್ಧೆ ಬಂತಿಜೆ ಬುದ್ಧೆ ಯಾನು ಬೊಲ್ಪಾಯನ ಚೈತನ್ಯ ಅದು ಉಂತ್ಯನ ಇಂಚೆನೆ ಬಂತಿನ ತಂದೆ ಯಾನು ಲಿಂಗ ಶರೀರ ಅದು ಉಂತ್ಯ ಅಂದ್ರೆ ಬುದ್ಧೆ ಬಂತಿಜೆ ಅಂಡ್ ಮೂಲು ಭೂತ ನಾಗೆ ಪೂರ ಪನ್ನ ಇಂದು ಪೂರ ಲಿಂಗ ಶರೀರದ ಕತೆ ಅವನು ಪನ್ನಗಲ ಲಿಂಗ ಅಂದೇ ಬಂದಿ ಭೂತ ಅಂದೇ ಬಂತೀನಿ ಅಂದೆ ದೈವ ಅಂದೇ ಬಂತೀನಿ ಅವೇನು ವೈದಿಕ ಶಾಸ್ತ್ರ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಅಂದೆ ಪನ್ನಗ ಅವೇನು ಬಂಡಿನಿ ಇನ್ನೇನೇ ಬಂಡಿ ಇದೇ ಲಿಂಗೋನು
ಅಸತ್ವಮ ಇತ್ತೆವಲು ಅಸತ್ಯ ಉಂಡದು ಇಂದು ಎಚ್ಚರ ಅಸತ್ಯ ಇಂದತ್ತು ಸತ್ಯವು ಅವು ಲಿಂಗ ಶರೀರ ಸತ್ಯ ಅಲ್ಲಿ ಶರೀರ ಬುಡ್ನಾಗ ಆ ಲಿಂಗ ಶರೀರ ಈ ಶರೀರದ ಬಿದೇ ಬರ್ಪುನಿ ಇಂಥದ್ದು ಅವು ಸತ್ಯ ತಮಸೋಮ ಇಂದಿತ್ತು ಎಚ್ಚರದ ಸ್ಥಿತಿ ಇಂದು ಕತ್ತಲದ ಸ್ಥಿತಿ ಬಟ್ ಅವಳು ಕತ್ತಲೆ ಜಲ್ಪ ಬಲ್ಪೇ ಒಪ್ಪುನಿ ಜ್ಯೋತಿರ್ಗಮಯ ಅಂಚನೆ ಈ ಶರೀರ ಸೈನಾಗ ಆ ಲಿಂಗ ಸೈ ಪೂಜಿ ಅಂಚದ ಅವು ಅಮೃತ ಅವು ಸೈ ಅಂದೆ ಒಪ್ಪುನ ಅಂಚಾದಂಗ್ಲು ಭೂತೋಲು ದೈವೋಲು ನಾಗಿಂದು ಪುರ ಚಿರಂಜೀವಿ ತತ್ವ ಪರಶುರಾಮ ತತ್ವ ಇಂದೇನು ಪುರ ಕಥೆ ಅನ್ಪುನಿ ಈ ತತ್ವಲು ಪೂರ ಎಂಕಲ್ನ ಉಲಾಯ್ಡುಂಡು ಅಂಚನೆ ಇತ್ತೆ ಕದ್ರಿಡು ಮುರಣಂಜಿ ಬುದ್ಧನ ವಿಗ್ರಹ ಬರದಿಕ್ಕು ಈ ವಿಗ್ರಹ ಗರ್ಭಗುಡಿತ ವಿಗ್ರಹ ಅದು ಪೆರೆಜ್ಜವು ದಯವಿಟ್ಟು ಗರ್ಭಗುಡಿಟ ಅಲ್ಪ ಗುವೇಲು ಪುನಿ ಗುವೇಲ್ ಡೇರ್ಲ ಬುದ್ಧನ ವಿಗ್ರಹ ದೀಪೇನ ಸಾಧ್ಯ ಜೊತೆ ಅಪ್ಪ ನಾವು ಗುವೇಲು ಎಂಜಿನ ಗುವೇಲು ಅವು ಗುವೇಲು ಮಸ್ತಿ ಅಂದ್ರೆ ರಡ್ಡು ಸಾರತ್ತ 100 ವರ್ಷ ತುಂಬುದ 80 ವರ್ಷ ತುಂಬುದ 8ನೇ ಶತಮಾನದ ಮಸ್ತಿ ನಕಲ ಕತೆ ಅನ್ಪುನತ್ತು ಕುಂದವರ್ಮೆ ಬತ್ತದ ಉಪ್ಪುನಗ ಏರು ಮಸ್ತಿ ಅಂದ ನಾಥ ಪಂಥ ಕುಳಿತ ಅಕುಲತ್ತು ಇಂದ 5 ದುಂಬೆ ದಯಪನ ಈ ನಾಥ ಪಂಥ ಸೃಷ್ಟಿದ ಆದಿಡ್ಲ ಉಂಡು ರಾಮಾಯಣ ಮಹಾಭಾರತ ಉಡ್ಲ ಇರಗ ನವನಾಥರಿನ ಯಾನ್ ಪುಷ್ಪವೇ ದಯಪನಗ ಅವು ತತ್ವ ಪ್ರತಿ ಒರೆಯನು ಉಲೈಡುಪನ ತತ್ವ ತೀರ್ನ ಉಲೈಡು ವ್ಯಕ್ತ ಆತಂಡು ಬೇಲೆ ಮಲ್ತಂಡು ಐ ಕೊಂಚ ತತ್ವ ಅಂದುಂಡು ಅಮ್ಮ ವಾ ಹಾರ್ಮೋನ್ ಉಡ್ದು ಇರುತ್ತೆ ದಶರಥಾಯಿನಿ ವಾ ಹಾರ್ಮೋನ್ ಪೂರ ಕಂಟ್ರೋಲ್ ಮಲ್ತೀರ್ ದಶರಥಾಯಿನಿ ವಾ ಹಾರ್ಮೋನ್ ಪೂರ ಅನುಭವಿಸಾದಿರ್ ರಾವಣಾಯಿನಿ ಸೊ ಇಂಚ ಪೂರ ಒಂಜಿ ತತ್ವ ಉಂಡು ರಾಮೇರು ಮಾತ ಲಕ್ಷ್ಮಣೇರು ಹಿಂದೆ ಉಲೈಡು ವ್ಯವಸ್ಥೆ ಉಂಡು ಆ ವ್ಯವಸ್ಥೆಯನ್ನು ಕಲ್ಪೆರೆ ತೆರಿಯರೆ ಪುದರ್ ಪೂರ ಆ ಬೇಲೆ ದಾದಾಯ್ತು ಅವೇ ಪುದರ್ ಒಂಜಿ ಬೇಲೆ ಅಂಜತ್ತು ಸೊ ಇಂಚಿನೊಂಜಿ ತತ್ವ ಉಂಡು ಅಂಚಾದಪ್ಪನಾಗ ಅವಳು ಆ ಮಂಜುನಾಥನ ಗುಡಿಟ್ ಬುದ್ಧನ ವಿಗ್ರಹ ಉಪ್ಪರೆ ಸಾಧ್ಯನೇ ಇಜ್ಜಿ ಅವು ಪಿದೈ ಒಲ್ಲೊಪ್ಪುನ ಪರಿಟಿ ಸುಮಾರು ಜಾಗ ಒಪ್ಪುಡತು ಒಲ್ಲೊಪ್ಪು ಅಂಡ್ ಅಲ್ಪ ಒಪ್ಪರೆ ಚಾನ್ಸ್ ಇದೆ ದಯಪಟ್ಟು ಅಲ್ಪ ಇತ್ತೀನಿ ಗುವೇಲು ಆ ಗುವೇಲು ಯಾಪದ ಗುವೇಲು ಪರಶುರಾಮೆ ಪೂಜೆ ಮಲ್ತಿನ ಗುವೇಲು ಪರಶುರಾಮೆ ಯಾಪದ ಪರಶುರಾಮೆ ಅಂದ ಆ ಪರಶುರಾಮೆ ಪೂಜೆ ಮಲ್ತಿನ ಗುವೇಲು ಬಂದು ದಾಯ ಬಂದಿರು ದಾಯಪನ್ನಾಗ ಇರೆಗ್ ಪಾರೋಟು ದಾದಾಂಡ್ಲ ಒಂಜಿ ಉಂಡು ಒಂದು ಇರು ನಂಬೋಡು ಒಂದು ಇತ್ತಂಡ ಎನ್ನೋಡು ಒಂದು ಇತ್ತು ಇರೆಗ್ ಎಂಚ ತೋಚ್ಪವನಿ ಅವಾಗ ಇರ ಗುವೇಲ್ ತೋಚ್ಪೋಡು ಗುವೇಲ್ ಇಡೀ ಭೂಮಿ ಪಾಣಿಪೀಠ ಆ ನಡುತ್ತ ಖಾಲಿ ಜಾಗ ಉಂಟು ಆ ಖಾಲಿ ಜಾಗ ಅವಳು ಲಿಂಗ ಆಕಾಶ ಲಿಂಗ ಅಂತ ಅವು ಗುವೇಲು ಐಟು ನೀರ್ಲ ಬರೋದು ಐಕ ಅವು ಜ್ಞಾನ ವ್ಯಾಪಿ ಇರೆಗ್ ಜ್ಞಾನನು ಕೊರ್ಪು ನಂಚಿನ ಗುವೇಲವು ಇರ್ನ ಜ್ಞಾನನು ವ್ಯಾಪಿಸವನಂಚಿನ ಗುವೇಲು ಯಾಪ ಇರೆಗ್ ಆಕಾಶಡು ಒಂಜಿ ಶಿವನು ತುಯರೆ ಗೊತ್ತಾಂಡು ಆಕಾಶನೇ ಶಿವೆ ಬಂದಿರೆಗ್ ಯಾಪ ನಂಬಿಯರು ಅಪಗಿರೆಗ್ ಜ್ಞಾನವತ್ತನ ಅನ್ಪೂರ ಸೊ ಇಂದು ತತ್ವಗೋಲುಂಡು ಕೂಡ ಈ ತತ್ವ ಕಾಶಿಡು ಜ್ಞಾನ ವ್ಯಾಪಿ ಅಂಚನೆ ಕಾಶಿಡು ವಿಶ್ವನಾಥ ಎಂದುಲ್ಲೆ ಈ ಕಾಶಿಡು ಉಪ್ಪನ ಜ್ಞಾನ ವ್ಯಾಪಿ ಶಿವೆ ಉಂಟು ಈ ಮಸ್ತೇಂದ್ರನಾಥವನ್ನ ತತ್ವವು ವಿಶ್ವನಾಥ ಬಂಡ ಗೋರಕ್ಷನಾಥ ಎಂದ ತತ್ವ ಎಂಕುಲು ಮುಳಿತ ಉಲ್ಲಾಕುಲು ಒಂದು ರಡ್ಡು ಇರುವೆ ರುಜ್ಜ ಈ ಉಲ್ಲಾಕುಲು ಬಂಡ ರಡ್ಡು ಯೋಗಿನ ಕತೆ ಮಸ್ತಿ ಅನ್ನತಲ್ಲ ಗೋರಕ್ಷನಾಥನ ಕತೆ ಸೊ ಅಕುಲ್ನ ಕೈಟ್ ಖಡ್ಗ ಉಂಡು ಸೂರ್ಯ ಉಂಡು ಅಕುಲು ಈ ಕಲೇರಿ ಫೈಟ್ ದಕ್ಕುಲು ಆಂಡೆ ನಾನು ಆ ಗುಹೆ ತಿಕ್ಕಂಡತೆ ಮಿತ್ತು ಈ ಗುಹೆದೆಲ್ಲ ಹೊಸತತ್ತು ಈ ಗುಹೆ ಒಂಜಿ 2004 5 ಆಜೆಟ್ಟು ಪುರ ದಿನೋಲ ಬೈಗಾಡು ಬರ್ತದೆ ಆಜಿ ಗಂಟೆ ಎನ್ಮ ಗಂಟೆ ಮಟ್ಟ ಕುಲ್ಲೊಂದಿತ್ತೆ ಆ ಗುಹೆಟ್ಟು ಕತ್ರಿದ ಅಲ್ಪನೆ ಒಲ್ಲು ಚಂದ್ರಮೌಳೀಶ್ವರದ ಪಕ್ಕ ಮಾರ್ಗದ ಆಮೇಟು ಒಂಜಿ ಜಾಗ ಉಂಡು ನಾ ಜಾಗಡು ಒಂಜಿ ಮಲ್ಲ ಇಂಚ ಮಂಟಪ ಲೆಕ್ಕೊಂಡು ಆಯ್ತು ಮಿತ್ತು ಒಂಜಿ ಪಿರಮಿಡ್ ಲೆಕ್ಕೊಂಡು ಆಯ್ತು ಮಿತ್ತು ಮಿತಾರ್ದ ಕುಲ್ಲೆರ ಹಾಕೊಂಡು ನಾನೊಂಜಿ ಕುಡೊಂಜಿ ಕಾಲಿಂಚ ಒಂಜಿ ಜಾಗ ಉಲೈ ಒಂಜಿ ಮಾಟದ ಲೆಕ್ಕೊಂಡು ನಾನೊಂಜಿ ಸೈಡ್ ಒಂಜಿ ಮಲ್ಲ ಅಂತ ಪಿರಮಿಡ್ ಆಯ್ತು 4 ಕಂಬ ಪೂರ ಕೊಡ್ದು ಅಂಚ ಪಿರಮಿಡ್ ಲೆಕ್ಕೊಂಡು ಪೂರ ಕಲ್ಲಡೆ ಕೆತ್ತಿದಿನ ನಾ ಆಯ್ತ ಬರೀಟ್ ಒಂಜಿ 6 7 ಸ್ಟೆಪ್ ಇಂಚ ಮಿತಾರೋಡು ಪೋಯ್ ಒಂಜಿ ಚೌಕ ಇಂಚ ಒಂಜಿ ಬಾಕ್ಸ್ అయితే ಉಲಾಯಿರಿಂಚ ಪೊಗ್ಗ್ಯಾರುಂಡ ಉಲಾಯೊಂದು ಎಲ್ಲೆ ಜಾಗ ಮಿತ್ತುಡು ಒಂಜಿ ಹೊಟ್ಟೆ ಉಂಡು ಇಂಚ ನಾನು ಆ ಹೊಟ್ಟೆಗೆ ಇಂಚ ಮಲ್ತು ಮಿತ್ತಾರ್ದು ಪೋಯ್ ಸತಿಗೆ ಅವ್ಲು ಉಲಾಯ ಒಂಜಿ ಕುಲ್ಲರ ಪೀಠದ ಲೆಕ್ಕೊಂಡು ಆ ಪೀಠಡು ಧ್ಯಾನ ಮಲ್ತೊಂತೆ ದಿನೋಲ ಬೋದು ಬಯ್ಯಾಡು ಸೊ ಧ್ಯಾನ ಮಲ್ಪನಾಗ ಎಂಕ್ ನಾಗಿ ಕಾಳಿ ಇದು ಬಾರಿ ಉದ್ದ ಕತೆ ಉಂಡು ಸೊ ಇಂದು ಪೂರ ತೂಯೆ ಐದು ಪಕ್ಕ ಎನ್ನ ಗುರುಕುಲ ಬಂಡೆ ಏನೋ ತಿಕ್ಕದ ಬುರಿಯೆ ಎಂಚ ತೆಗೆದು ಬುರ್ನಿ ಅಲ್ಪ ಒಂಜಿ ಪೊಂಜವು ಎಂಗ್ಲಂಡಗ ಗುರು ನಡೆ ಬರ್ಪನಾರ್ ಇತ್ತೇರು 6 ಬಂಡೆ ಅರವಿಂದನ ಬೈಕಿ ಅಲ್ಪ ಕದ್ರಿ ತಲ್ಕೊಂಡು ಆತನ ಒಂಜಿ ಯಾನ್ ಧ್ಯಾನಡು ಉನ್ಲೆ ದಿನೋಲ ಧ್ಯಾನಡು ಪುನಗ ಎಂಕ್ ಏರ ಬರ್ಪುನು ತೋಜುನಿ ಸ್ಪಷ್ಟ ಚಿತ್ರ ತೋಜುನಿ ಬರ್ಪುನು ಏರ ಬರ್ಪುನಿ ಎಂಕಲ ಗುರು ಬಂದು ಏನಗು ದೋಸ್ತಿ ಬರೋ ಒಂದುಲ್ಲೆ ಬತ್ತು ನಾನು ಆ ಸ್ಟೆಪ್ ಎದುರು ಬತ್ತು ಉಂತುನಾಗ ನಾನು ಮೆಲ್ಲ ಕಣ್ಣು ಉಳ್ತು ಇಂಚ ತೂನಾಗ
ಅವು ಇಂಚ ತೋಜುಂಡು ಇರಗ ಸ್ಟೆಪ್ ತಿರ್ತಡಿ ಏರು ಉಂತದೆ ಅಕ್ಲ ಕಾರ ಮಾತ್ರ ತೋಜುಂಡು ಅಂಚ ತಿರ್ತದಕ್ಲೆ ಮಿತ್ತದಲ್ಲ ತೋಜ್ಜಿ ಹೆಂಗೆ ಗೊತ್ತಾನು ಗುರು ಬೈದೆ ಅವಾಗ ಯಾನ್ ಎನ್ನ ಕೂಡ ಧ್ಯಾನ ಕುಲ್ಯ ಸೊ ಆಯ್ತು ಬಕ್ಕ ಹೌದಾದಂಡು ಅವಾಗ ನಾನು ಅಡೆ ಬರ್ರನೇ ಬಲ್ಲಿಂದ ಕಾಳಿನ ಒಬ್ಬರ ತೂದು ಗಲಾಟೆ ಬಂಡೆ ಬ್ಯಾನ್ ಮಲ್ತೇನೆ ಸೊ ಅಂಚ ಅವು ದುಮ್ಮುರ್ದು ಎಂಚಿ ಉಂಡು ನಾನು ಆಯ್ತಾ ಪಿರೋಡು ಬೇತ ಕಥೆಲ್ಲ ಉಂಡು ಅಂಚ ಅದು ಅಡೆಗೆ ಏರ್ಲ ಪೋಂದಿಜ್ಜಾಂಡು ಅಂಚ ಅದವು ಅಂಚನೆ ಇತ್ತನು ಇತ್ತೆ ಸುರೂರ್ದು ತಿಕ್ಕಿ ಲೆಕ್ಕ ಅಂಡವು ಅವು ತಿಕ್ಕಿನ ಅಲ್ಪ ದುಂಬೆ ಇತ್ತಿನ ಅಲ್ಪ ಸೊ ಅವಲ ಹಿಂದೆ ಕದ್ರಿದ ಜೋಗಿ ಮಠಕ್ಕೆ ಸಂಬಂಧ ಪಡ್ತೇನೆ ಅಂಡೆ ಅಂಚ ಅಂಚ ಈ ನನತ್ತೆ ನೆಕ್ಸ್ಟ್ಗೆ ಬರ್ಪುನಿ ಅವಲೋಕಿತೇಶ್ವರನ ಈ ಅವಲೋಕಿತೇಶ್ವರ ಬಂಡೆ ಏರು ಇತ್ಯಾನು ಮುರಾಣೆಲ್ಲ ಬಂತೇನ ಅಂದವೇನು ಅವಲೋಕಿತ ಹೋಯ್ನು ಬಂತೀನಿ ನಾನು ಈ ದಕ್ಷ ಯಜ್ಞದ ಕಥೆ ದಕ್ಷ ಯಜ್ಞ ಆಯ್ಬಕ್ಕ ಶಿವೆ ದಾಕ್ಷಾಯನಿನ ಶರೀರನು ತರಡ್ದಿ ಒಂದು ಪೋಪುನಿ ಪುಗೆಳ್ದಿ ಒಂದು ಬೊಬ್ಬೆ ಬಡೊಂದು ಪೋಪುನಿ ರುದ್ರೆ ನಿಂದು ಪೂರ ಕೂಡ ದೇಹ ಭಾವ ಬುಡ್ಪುನ ಕತೆ ಸೊ ಇರು ದೇಹ ಭಾವ ಬುಡಿಸಾತಿಗೆ ಇರಾಗ ತಿರ್ತಿರ್ದು ಮಿತ್ತ ಪರಪು ನಾವು ಕೇಂಡು ಏರ ಬೊಬ್ಬೆ ಬಾಡೊಂದು ಪೋಂದುಲ್ಲೇರು ಅಂದ್ರೆ ಈರು ಸಾಕ್ಷಿ ಮಾತ್ರ ಅಲ್ಪ ಈರ್ನವಾ ಪಾರ್ಟಲ್ಲ ಇಜ್ಜಿನೆಟ್ಟು ಇದು ಸಾಕ್ಷಿ ಮಾತ್ರ ಪಕ್ಕ ಪೂರ ಐತೇನೆ ಬೇಲೆ ಸೊ ಯಾನಿತ್ತೆ ಆ ಒಂಜೊಂಜು ಅಂತ ಒಂದು ತೂ ಒಂದು ಪೋಡಿನೆಟ್ಟು ಮೂಲು ಬಂದಾಗ ಮುಗುಲು ನಾಥ ಬಂತ ದೊಕ್ಕಲೋಲೆ ದೇವನಿಂದ ಒಂಜೇ ಗ್ರೂಪ್ ಅವು ಹೌದಲ್ಲ ಬೇತೆ ಎತ್ತು ದೇವನ ಮುಲ್ತ ನಾಗಾರ್ಜುನೆಲ್ಲ ಮುಲ್ತ ಬ್ರಾಹ್ಮಣೇನೆ ಶ್ರೀಶೈಲೋಡು ತಾಂತ್ರಿಕ ವಿದ್ಯೆಯನ್ನು ಕಲ್ತೊಂದಿತ್ತಿನೇ ಐಡಿಯಾ ಬರ್ಪ ಅವಳು ಬ್ರಹ್ಮರಾಂಬಿಕೆ ಬಕ್ಕ ಮಲ್ಲಿಕಾರ್ಜುನ ಇಂದು ಬರ ತತ್ವ ಅಲ್ತ ಶಿವ ಪಾರ್ವತಿ ಮದ್ಮೆಯನ ಜಾಗನ್ ಅವಳು ಅಲ್ಪೊಂಜಿವರಿ ಸಾಧನೆ ಮಲ್ತಂದಿತ್ತು ಆಯನ ಉಲೈಡವು ಮದ್ಮೆ ಅದು ಪೋಡು ಶಿವಶಕ್ತಿಯೋ ಯುಕ್ತ ಆಯನಂಚಿನ ಒಂಜಿ ಸ್ಥಿತಿ ತಾಯಿ ಉಂತುದು ಪೋಡಿತ್ತೆ ಆ ಇತ್ತೆ ಉಂತುನಾಗ ಆ ಒಂಜಿ ಸ್ಥಿತಿ ಉಂಡತ್ತೆ ದೇಹ ಭಾವನ ಬುಡ್ದು ಉಂತನ ಸ್ಥಿತಿ ಅವಾಗ ಮೂಲ ದಾದ ಉಂಡು ಬೇತೆ ಆನಿದ ಕಾಲುಡಾಗಿ ಏರ್ ಬಂತು ನಾವು ದಾದ ಉಂಡು ಅವಾಗ ಅವೇನು ನಾಡೊಂದು ಇಡೆ ಬತ್ತೆ ಕೋಡೆಗು ಎಂಕಲ್ನ ಊರು ತುಳುನಾಡದು ಮೂಲು ದಾದ ಉಂಡವೆ ನಾಡ್ರೆ ಮುಲ್ಪಲ್ಲೇ ಭೂತಾಪುರ ರೆಡಿ ಮಲ್ಪೆರ ರೆಡಿ ಅದು ಉಂತದೇರು ಏರು ಅವೇ ಮಸ್ತೆ ಅನ್ನತೆ ಗೋರಕ್ಷನಾಥೆ ಚೌರಂಗಿನಾಥೆ ಇದು ಆಲ್ರೆಡಿ ಮಸ್ತೆ ಅನ್ನ ಸತ್ಯನಾಥೆ ಆಲ್ರೆಡಿ ಮಸ್ತೆ ಅನ್ನತೆ ದೇಹ ಬಿಡ್ದು ಹೋದ ಆತಂಡು ಇತ್ತೆ ಉಪನಿ ಗೋರಕ್ಷನಾಥೆ ಚೌರಂಗಿನಾಥೆ ಮುಕುಲ್ ಮಾತ್ರ ಅವೇ ಟೈಮಡು ನಾಗಾರ್ಜುನ ಬತ್ತೆ ಇತ್ತು ಈ ನಾಗಾರ್ಜುನ ತ್ರೈಲೋಕೇಶ್ವರನ ಮೂರ್ತಿ ಮಲ್ಪನಾಗ ನಾಥ ಪಂಥ ದಕ್ಲೆಗಾಯೇ ತ್ರೈಲೋಕೇಶ್ವರಿ ಬೌದ್ಧ ಧರ್ಮ ದಕ್ಲೆಗಾಯೇ ಅವಲೋಕಿತೇಶ್ವರಿ ಮೂರ್ತಿ ರಟ್ಟು ಒಂಜೆ ಅಂಡ ಅಪ್ಪಣ ಅಂಚಿನ ದಾಯಗ ಬರ್ತದೆ ಅವನ ಅಲ್ಪ ಈ ತತ್ವ ಬರ್ತದೆ ಅವನಾಗ ಬೌದ್ಧ ಧರ್ಮ ಬಂದಾಗ ಅವ್ಳು ದಾಲ ಇಜ್ಜಂದಿನ ಒಂಜಿ ಸ್ಥಿತಿ ಒಂಜಿ ನಿರೀಶ್ವರವಾದದ ಒಂಜಿ ಸ್ಥಿತಿ ಆ ಸ್ಥಿತಿದ ಧರ್ಮ ಇನ್ನೀತ ಏತೋ ಬೌದ್ಧದಿಂದ ಪೋಲೆ ಅವು ನಿರೀಶ್ವರವಾದ ದೇವೇರ ಪುರ ಉಂಡ ತುಲೆಗೆ ಪೂರ ಉಂಡು ಅವಳು ನೀಲ ಸರಸ್ವತಿನ ಪೂಜೆ ಮಲ್ಪೇರು ತಾರನ ಪೂಜೆ ಮಲ್ಪೇರು ಮಾತ ಉಂಡು ಅಪ್ಪಣ ಓಯ್ಟಿಜ್ಜಿ ಅವು ಸುರೂತ ಈನಾಯಾನ ಒಡಿಜ್ಜಂಡು ಮಾಯಾನ ಬನ್ನಗ ಗೌತಮ ಬುದ್ಧೇನೇ ದೇವೇರಾಯ್ ವಜ್ರಾಯನ ಪಂಥಗ ಬನ್ನಗ ಗೌತಮ ಬುದ್ಧನ ಮನುಷ್ಯನ ಸ್ಥಿತಿಯನ್ನು ದೆತ್ತದ ಭೈರವ ಸ್ವರೂಪವನ್ನು ನಿಂಬೆ ಕೋರ್ನಿ ನಿಂಬೆಗೆ ತೋಜಿನೆಂಚ ನಿಮ್ಮೇನು ಸಾಧನೆ ಅವೇ ಸಾಧನೆ ಅಂತ ಅವನು ಭೈರವ ಸ್ವರೂಪ ತೋಜುಂಡು ಅನ್ನೋದು ಅವು ಇಡೀ ಲಿಂಗ ಶರೀರ ಭೈರವ ಸ್ವರೂಪ ತೋಜುಂಡು ಆ ಲಿಂಗ ಶರೀರ ಭೈರವ ಸ್ವರೂಪ ತೋಜುಂಡು ಇತ್ತಿನ ಪ್ರೆಸೆಂಟ್ ಎಂಕೊಂಜಿ ಶರೀರ ಉಂಡು ಮೂಲು ಈ ಶರೀರ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಉಂಡು ಅವು ಭೇದನಾದ ಪೋಪುಂಡು ಮಿತ್ತು ಪೋನಗ ಯಾನೋಲು ಉಂಟು ಈ ಆಜ್ಞಾ ಚಕ್ರ ಉಂಟುವೆ ಅಪ್ಪ ಎಂಕಾಯ ಎನ್ನ ದೇವರು ಮೂಜಿ ಮಂಡ್ಯದ ಲೆಕ್ಕ ತೋಜುವೆ ದತ್ತಾತ್ರೇಯಲು ಅಂಚನೆ ಉಂಟುದೀನಿ ಸೊ ಇದು ಮೂಜಿ ಗ್ರಂಥಿ ಜಾಗ್ರತ ಮಲ್ಪನಂಚಿ ತತ್ವ ಸೊ ಪ್ರತಿ ಒರೆರಡ ತತ್ವ ಜಾಗ್ರತ ಯಾರಿಗೋಸ್ಕರನೇ ಅಲ್ಪ ಆ ಮೂರ್ತಿನ ದೀತೀನಿ ಏನು ಅವಲೋಕಿತೇಶ್ವರನು ದಮಣ ಅವೇನು ತೂಂಡ ಯಾವು ಎಂಕಲ್ ನಾವು ಲೈಟ್ ಆಟೋಮೆಟಿಕ್ ಆ ತತ್ವ ಜಾಗ ಮೂಜಿ ಮಂಡ್ಯದ ನರಮನಿದಲ್ಲ ತೂಯರ್ ಚಾನ್ಸ್ ಇಜ್ಜತಿ ಎಂಕಲ್ ನಾವು ತತ್ವ ಜಾಗ್ರತ ಅವಡು ಅಪ್ಪಣ ಯಾಪ ಜಾಗ್ರತ ಅಪ್ಪುಂಡು ಯಾಪ ಯಾನು ಆ ಬೌದ್ಧಾವತಾರದ ಸ್ಥಿತಿ ಉಂತ್ಯೆ ಪೂರ ಬುಡ್ದು ಉಂತ್ಯೆ ಅಪಗ ಎಂಕ ಶಿವೆ ಏರು ಜ್ಞಾನ ವ್ಯಾಪಿ ಬಂಡ ಎಂಚಿನ ಮಂಜುನಾಥೆ ಬಂಡೆಂಜ ನೆನ್ರ ಕಲ್ಪೆರೆ ಅಪ್ಪುಂಡು ಅವನು ಕಲ್ಪೆರೆಗೋಸ್ಕರ ತಲ್ಪ ಈತ ಪೂರ ವ್ಯವಸ್ಥೆ ಮಲ್ದೀತೀನಿ ಇದು ನಾ ಮೂಲಾಧಾರ ಬಂದ ಜಾಗಡು ಮಂಜುನಾಥೆ ಸ್ವಾದಿಷ್ಠಾನ ಜಾಗಡು 7 ಕೆರೆ ಮಣಿಪುರದ ಜಾಗಡು ಅವಳು ಮಿತ್ ಚಂದ್ರಮೌಳೀಶ್ವರೆ ಐದು ಮಿತ್ತು ಅನಾಥ ಜಾಗವನ್ನು ಹನುಮಂತೆ 5 ವಿಶುದ್ಧಿ ಚಕ್ರವನ್ನು ಕಲ್ಪ ದೈವೋಲು ಸ್ಮಶಾನ 5 ಮಿತ್ತು ಆಜ್ಞಾ ಚಕ್ರಕ್ಕೆ ಪೋನಾಗ ಅವಳು ಮಠ ಅವಳು ಏರು ಮಲ್ದಿನಿ ಅವು ಅಟ್ರಾಸಿ ಮಲ್ದಿನ ಅದಕ್ಕೆ ಬಂದು ನಾನು ಕದ್ರಿ ಕು ಪ್ಲಸ್ ಆ ಕಾಂಡು ಅಂಚೆ ಮಲ್ಪನ ಆದ್ರಿ ಪರ್ವತ ಅವಳು ಆತ ಸತ್ಯ ಪುರುಂಡ ಇಟ್ಟಾಂಡ ಇನ್ನೇನು ಏರ್ಲ ಈ ಭಾಷೆ ಇಟ್ಟು ತೂಪುಜೇರು ಅಕುಲ್ ಕತೆ ಇಟ್ಟೆ ತೂಪಿನ ಕಾಲಿ ನಾನು ತತ್ವೋಡು ತೋಡು ಕತೆ ಎಲ್ಲ ಹತ್ತಂದಾವು ಅಣ್ಣ ತತ್ವ ಯಾಪಲ ಹತ್ತಂದಾಪುಜಿ
ಸಂಚ ಅಂಚೆ ಈ ಬೌದ್ಧ ಧರ್ಮಡು ಇತ್ತೆ ಸುರು ತುಳುನಾಡು ಪೋಡ್ಮುಂದು 2500 ವರ್ಷದ ತುಂಬ ಬೌದ್ಧ ಧರ್ಮ ಬರೋಡು ನಾರು ಬಂಡಿ ಲೆಕ್ಕ ಬೌದ್ಧ ಧರ್ಮ ಬಂಡ ಪ್ರತಿ ವರಿಯಲ್ಲ ಪ್ರತಿ ಸರ್ತಿ ಪುಟ್ಟಿನಾಗಲ್ಲ ಆಡೊಂಜಿ ಅಜ್ಜಿಪೋರ್ದು 75 ವರ್ಷ ಮಟ್ಟ ಬೌದ್ಧ ಅವತಾರ ಆಪುಂಡೆ ಅಂಚಾದ ಪ್ರತಿ ಸರ್ತಿಲ ಒರಿ ಬುದ್ಧೆ ಉಪ್ಪೇನೆ ಒರಿಯತ್ತು ಪ್ರತಿ ಒರಿಯನವಲ್ಲ ಇಡ್ಲ ಅವು ಚಿರಂಜೀವಿಯಾರೆ ಮೋಕ್ಷಗು ಪೋಯರೆ ದೇಹ ಭಾವನು ಬುಡಿಯರೆ ಕರ್ಮನು ಮುಗಿಪೇರೆ ಬರ ಸಾದಿ ಇಜಿನ ಬಾಹುಬಲಿ ದಾಯಗ ಪೊಕ್ಕಡೆ ಅಲ್ಪ ನಡು ಗುಡ್ಡದ ನಡ್ಬೋದು ಅಂತೀನಿ ದೇಹ ಭಾವ ಬುಡ್ಪುನಿ ವೈರಾಗ್ಯದ ಸ್ಥಿತಿ ದೇಹ ಭಾವ ಇರು ಬುಡ್ದು ಉಂತ್ಯಾರ ವಂಶವಾಣಿದ ಪೂರ ಮಾಹಿತಿ ಡಿಲೀಟ್ ಆಪುಡು ದಯಮನ್ನಾಗ ಐದಾಲ ಬೇಲೆ ಮಲ್ಪುಜಿ ಅಂದಾಂಡದ ನ್ಯೂಟ್ರಲ್ ಅಂದಾಂಡದ ಐ ಕೊಡೇನ ಸನ್ಯಾಸದ ತೊಂದೆ ಅಂದಾಂಡು ಸೊ ಇಂಚಿನ ಸ್ಥಿತಿ ನ್ಯೂಟ್ರಲ್ ಮಲ್ಪೆರಗೋಸ್ಕರ ಈತ ಪೂರ ವ್ಯವಸ್ಥೆ ಸಲ್ಲೇಖನ ಮಲ್ಪನಿ ಪೂರ ಐಕ್ ನಾ ಕುಡ ಪುಟ್ಟದು ಬರ್ರೆ ಬಲ್ಲಿ ಕುಡ ಪುಟ್ಟರೆ ಬಲ್ಲಿ ಎಂಚ ದೈವ ಅವಲೇ ಮೋಕ್ಷ ಮೋಕ್ಷ ಬಂಡ ದೇಹ ಇಜ್ಜಂದಿನ ಸ್ಥಿತಿ ಒಂಜಿ ಮೋಕ್ಷ ಇತ್ತ ಅಂಡ ಯಾನು ಲೇರ್ ಯಾನಿತ್ತೆ ಭೂತ ಯಾನು ಎಕಡ್ದ ನರಮನೆತ್ತು ಎಕಡ್ದ ನರಮನೆ ಅವು ಶರೀರ ಅವು ಸೈದನು ಬಟ್ ಯಾನು ಶರೀರ ಅತ್ತು ಬಗೇರಿ ಯಾನು ಭೂತ ಭೂತ ಬಂಡ ಲಿಂಗ ಶರೀರ ಭೂಮಿ ನೋವು ದೆರ್ತು ಬರ್ತದಂದು ಅವು ಅಂಚನೆ ಎಂಕಲ್ನ ಶರೀರ ಪ್ರತಿ ಒಂಜತ ಸುತ್ತಲ ಇಂಚಿನ ಲಿಂಗ ಶರೀರ ಉಂಟು ಯಾನ್ ಅಡ್ಡ ಬೂರೆ ಅಡ್ಡ ಬೂರೆ ಬಂದ ಯಾನು ಬಲಿ ಮಲ್ಪುನಿ ನೆನ ಇಂಚ 16 ವರ್ಷ ಆನಾಗ 16 ವರ್ಷ ಮುಟ್ಟ ಒಂಜಿ ಬಾಲೆ ಇತ್ತತೆ ಆ ಬಾಲೆ 16 ವರ್ಷ ಕರಿ ಲೆಕ್ಕನೆ ಅಪ್ಪಮ್ಮನ ಕೈ ಪತ್ತೊಂದಿತ್ತನೆ ಕೈ ಬುಡಿಯತ್ತ ಹೌದಾಯ ಬುಡ್ನಿ ದಯಪನ್ನಾಗ ಇತ್ತು ಜನ ಬೇತೆ ಅಲ್ಪ ಬ್ರಹ್ಮೆ ಬತ್ತೆ ರಜೋಗುಣತ ಈಜಿನ ಪರಶುರಾಮೆ ಬತ್ತೆ ಅಪ್ಪ ಈತ ಮುಟ್ಟೆ ಇತ್ತಿನೆ ಪಾತಾಳಗು ಬಲಿಯಾಯೇ ಬಲಿಯಬನ ಎನ್ನನೆ ಉಲಾಡಿ ಪಾತಾಳ ದುಂಕುದ್ದಿ ಏನು ಆ ಬಾಲೆ ಇತ್ತೆಜ್ಜಿ ಇತ್ತೆ ಬುಲೇನೆ ತರುಣ ಗಣಪತಿ ಬತ್ತೆ ಅಂಡೆ ಸೊ ಇಂಚ ಈ ಮೂಲು ತುಳುನಾಡು ಎಂಕ್ಲಿತ ದೈವ ದೇವೇರು ಭೂತ ಇದು ಪೂರ ಆರಾಧನೆ ಪರ ಮಲ್ಪುರಾಗ ಎಂಕ್ಲಿಗೆ ಒಂದು ತರವಾಡು ಇಲ್ಲ ಉಪ್ಪುಣದು ಕುಟುಂಬದಲ್ಲಿ ನಿಜವಾನ್ ನಮ್ಮ ಅದೇ ಅವೇನು ಎಂಕಲ್ನ ಮಳಿಯಾಲಿಡು ತರವಾಡು ತೆನ್ಕಾಯಿ ಬಂಡ ತರವಾಡು ತರವಾಡು ಬನ್ನ ಅಲ್ಪೇರುಲ್ಲ ತರವಾಡು ತರವಾಡು ಎಂಕ್ಲೆ ಪುರ ಎಂಕ್ಲೆ ನಾರ್ಮಲ್ ಪುರ ಮಾಮಣ್ಣೆ ಪುನಿ ಅಂದ ಮಾತ ತಮ್ಮಲೆ ಎಂಕ್ಲು ಪಂಜೂರ್ಲಿನ ತಮ್ಮಲೆ ಲೆಕ್ಕಂತಿನ ದೈವ ಪುರ ಬನ್ಪುನಿ ಬನ್ನ ಎಂಕ್ಲೆ ಪುರ ಕಲ್ಪವನಾಯ ಎಂದು ಎಂಕ್ಲೆ ಅವಳು ಗುರು ಕಾರಣವರ ಬನ್ಪುನಿ ನನಗೆ ಅಲ್ಪ ವಿದ್ಯೆ ಪೂರ ನನಗ ಕುಟುಂಬದ ಜವಣೆರೆಗು ಜೋಕ್ಲೆಗು ಮಾತೆರೆಗಲ ಕುಟುಂಬದ ಮೂಲ ಇಲ್ಲಡು ಒಂಜಿ ವಿದ್ಯೆ ಪೂರ ಕಲ್ಪವನ ವ್ಯವಸ್ಥೆ ಇತ್ತು ನಲ್ಪೊಂಜಿ ಗುರು ಸ್ವರೂಪ ಏರ ಇತ್ತೆ ಅಜ್ಜರ ಏರ ಒಂಜಿ ಇತ್ತೆ ಸೊ ಇಂಚಾಗ ಕಾರಣವರು ಸಿಂಧೆಕ್ ತರವಾಡು ಮಣ್ಣತೆ ಇಂಚನೆ ಬೌದ್ಧ ಧರ್ಮ ಇಡೇ ಬತ್ತದು ಅವು ಅಡೆ ಪೋಯಿನ ಅಳ್ತದ್ದು ಇಡೇ ಬತ್ತಿನ ಯಾನ್ ಮನ್ಪುಜಿ ದಾಮನ ಯಾನ್ ತುಳು ದುಂಬೆ ಇತ್ತು ಮನ್ಪುನಿ ಯಾನ್ ಬಕ್ಕ ಇಂದು ಬಕ್ಕ ಬತ್ತೀನಿ ಪಂಡ ಬಕ್ಕ ಬತ್ತಿನ ಹಾಕುಲು ಎಂಕಲ್ನ ಈ ತರವಾಡು ಅವಳು ತೇರಾವಾಡ ಅಂತ ಮನ್ಪೇರು ತೇರಾವಾಡ ಬನ್ನಾಗ ದೇವರೇನು ಈ ಇಂಚಿನ ಧಾರ್ಮಿಕ ಆಚಾರಗಳಲ್ಲಿ ಮಲ್ಪನ ಜಾಗು ಅಥವಾ ಇಂಚಿನ ವಿದ್ಯೆಯಲ್ಲಿ ಪುರ ಕಲ್ಪನ ಜಾಗು ಬಂದು ಆಧ್ಯಾತ್ಮ ವಿದ್ಯೆಯಲ್ಲಿ ಕಲ್ಪನ ಜಾಗು ಏರು ಬೌದ್ಧ ಧರ್ಮದ ಭಾಷೆ ತೇರಾವಾಡ ಎಂಕುಲು ಅವೇನೆ ತರವಾಡು ಅನ್ಪುದು ಸೊ ಇಂಚಿನ ಪೂರ ಸಾಮ್ಯತೆಲು ನಂಚ ಬಂದ್ಯಾನಿತೆ ಈತೆ ಪಂಚ ಡ್ರಾವಿಡರ್ ಬೇತೆ ಬಂಡಿನ ಎಂಕುಲು ಪೂರ ಒಂಜೇಂದು ಬನ್ಯ ಅಂಚನೆ ಈ ಇಡೀ ಭೂಮಿ ಇಡೀ ಏತ್ತು ಪೂರ ಎಂಕುಲು ಜನಕುಲ್ಲ ಎಂಕುಲು ಪೂರ ಒಂಜೆ ಇನ್ನು ನಾಥ ಪಂಥದ ಭಾರ ಪಂಥದ ಕತೆ ಐಟ ಪದ್ರಾಡು ಪಂತಲು ಇಂದು ಇನಿ ಇಸ್ರೇಲ್ಡ್ಲ ಅಂಚಿನನೆ ಪದ್ರಾಡು ಗುಂಪುಲು ಉಂಟು ಪದ್ರಾಡು ಗ್ರೂಪ್ ಉಂಟು ಇದು ಪೂರ ಇಡೀ ಪ್ರಪಂಚದ ಕತೆ ಎಂಕಲ್ ಒರಿಯನ ಕತೆ ಅಪ್ಪ ವಾವಾ ಜಾಗಡು ಏರೇರು ಬದುಕುನಿ ಏರೇರ್ನ ಜೀವನ ಪದ್ಧತಿ ದಾದ ಆಚರಣೆ ದಾದ ನಂಬಿಕೆ ದಾದ ಎಂಚಾಯ ಒಂಜಿ ಆ ದೇವರನ್ನು ತೂಪಿ ಸೊ ಒರಿಯೊರಿಯಾಗ ಒಂಜೊಂಜಿ ಪದ್ಧತಿ ಕೊಡ್ತೀನಿ ಎಂಕುಲಿ ತವೇನು ಪತ್ತನು ಕರೆಕ್ಟ್ ಆಡ ದಯಮಣ್ಣ ಎಂಕ್ಲೆ ಆಯ್ತಾ ಮೂಲ ಸ್ಥಿತಿ ಎಂಕ್ಲೆ ಗೊತ್ತಿಜಾಯ್ತಾ ಒರ್ಜಿನಲ್ ಐತೆ ಏನು ಈ ಬಾರ ಪಂತಂದೇ ಬಂಡಲ್ಲ ಅವು ಇರ್ನ ಶರೀರೋಡು ಪುರ ಭದ್ರಾಡು ಆದಿತ್ಯ ಇರ್ನೆಟ್ಟು ಒರಿ ಜಾಗ್ರತ ಪೀರ್ ಪುಟ್ಟನಗುವ ಆದಿತ್ಯ ಹೋಲಿತ್ತೆ ಸೂರ್ಯ ಆಯ ಜಾಗ್ರತ ಒಪ್ಪಿ ವಾ ತಿಂಗೊಳ್ಳಿ ಪುಟ್ಟಿಯಾರು ದ್ವಾದಶ ಆದಿತ್ಯ ರೈಟ್ ಒಂಜಿ ಆದಿತ್ಯ ಇರ್ನ ಈರು ಒಂಜಿ ಅಂಜನ ಬಾಕಿದ 11 ಜನ ಒಳ್ಳೇದು ಅಡೆಗು ಬಾರ ಪಂತ ಈರ್ನ ನಂಬಿಕೆನೆ ಬೇತೆ ಭದ್ರಾಡು ನಮ್ಮಂತ ಜನಕ್ಲ ನಂಬಿಕೆ ಬೇತೇನೆ ಅಂದ ಇತ್ತೆ ಜನವರಿ ಹಿಡಿದು ಡಿಸೆಂಬರ್ ಮುಟ್ಟ ಭದ್ರಾಡು ತಿಂಗಳದು ಪುಟ್ಟಿನ ಗುಣ ಬೇತತಿ ಒಂಜೆ ಲೆಕ್ಕ ಇಜ್ಜತ್ತ ಅವೇನು ಸೆಟ್ ಮನ್ಸಿ ಒಂಜೊಂಜಿ ಹಾರ್ಮೋನ್ ಪತ್ತದ ಪೋಯಿನೇ ಸನ್ಯಾಸಿ ಒರ್ಂಬ ಹಾರ್ಮೋನುಲ್ಲ ಮೂಲ ಅನುಭವಿಸನೇ ಸಂಸಾರಿ ಒಂಜೆಟು ಉಂಟು ಒಂಜಿ ವಸ್ತು ಬಂದು ಏಕಂ ಸತ್ ವಿಪ್ರ ಬೌದ್ಧ ವದಂತಿ ಈ ಬೌದ್ಧ ವದಂತಿ ಮುಲ್ಪದಕ್ಲಿಗೆ ಆಗ ಒಂಜೆ ಏಕಂ ಸತ್ ಎರೆಗು ಸನ್ಯಾಸಿ
ಸೊ ಇಂಚಿನ ಸಾಧನೆ ಇಂಚ ಗಣಪತಿ ಶಕ್ತಿ ಗಣಪತಿ ಪನ್ನಗ ಆ ಶಕ್ತಿ ಎಂಕ್ಲಡೆ ಎಂಚ ಜಾಗ್ರತ ಆಪುಂಡು ಎಂಚ ಉಂಡು ಇನ್ನೇನು ಪೂರ ತೆರಿಯರೆ ಕಲ್ಪೆರೆ ದಾಲಜ್ಜಿ ಖಾಲಿ ಭಕ್ತಿ ಮಲ್ತುನ್ನ ಅಂದ ಮಗ ದಾನ ಮಲ್ಪರಂಡು ಬನ್ನಿ ಎಂಕ್ಲೇಟ್ ಪೂಜೆ ಮಲ್ಪರಂಡು ಮಂತ್ರ ಅಂಟಂಡು ಒಂಜಿ ಮರ ತಾಡಿಟ್ಟು ಕಲ್ಲು ಪಾಡ್ದು ನಂಬುನಿ ಕೇಪುಲ ಪೂ ಪಾಡ್ನಿ ತೋಡ್ದ ನೀರು ಕಂತ ಪಾಡ್ದು ಖಾಲಿ ನಂಬಿಕೆ ದೃಢ ನಂಬಿಕೆ ದಯವಿಟ್ಟು ಕಾಡು ಗುಡ್ಡೆಡ್ ಬದುಕು ಯಾಕಂದ್ರೆ ಪಿಲಿ ಬರ್ಪುಂಡ ಆಣೆ ಬರ್ಪುಂಡ ಏರೇ ಗೊತ್ತು ವೆರಿ ನೆಕ್ಸ್ಟ್ ಮೂಮೆಂಟ್ ದಾದಾಪನ ಗೊತ್ತಿಜ್ಜಿ ಆಯ ಖಾಲಿ ನಂಬಿಕೆ ಬದುಕು ಈ ಏನ ರಕ್ಷಣೆ ಮಲ್ತದ ಅವಾಗ ఆయన ಇಡೀ ರೋಮಾಂಚನ ಮಲ್ತದ ఆయన ಇಡೀ ಶರೀರ ದರ್ಶನ ಬರ್ಪುಂಡು ಪುನಃ ఆయన ఇంకో ట్రాన్స్కి పోయింది పనులి బట్ ట్రాన్స్కి పోయిన ట్రాన్స్ ఇడితే ಬೇಲೆ ಮಲ್ಪುನಿ ಅವು ಲಿಂಗ ಶರೀರ ಬೇಲೆ ಮಲ್ಪುನಿ ಎಚ್ಚರಡು ಯಾನಾರವಿಂದೆ అని ಇಂದು ಎಚ್ಚರ ಬಾಕಿ ಇಡೀ ಸಿಸ್ಟಮ್ಡು ಐತ ಬೇಲೆ ಪುರ ಅವೇ ಮಲ್ತೊಂದುಂಡು ಐಕ ಪೂರ ಬೇಲೆ ಮಲ್ಪೆರೆ ಗೊತ್ತುಂಡು ಎಂಕುಲು ಕಲ್ಪೆರೆ ದಾಲೆಜ್ಜಿ ಎಂಕುಲು ಐತ ಬೇಲಿನ ಐಕ ಮಲ್ಪೆರೆ ಬುಡ್ನಾಡು ಎಂಕುಲು ಅವೇನು ಬುಡ್ಬುಜ ಒಂಜಿ ದಿನ ಕೊಂಚ ಅರ್ಧ ಗಂಟೆನ ದೇವೇರಡು ಕಣ್ಣು ಮುಚ್ಚಿದ್ದು ಪ್ರಾರ್ಥನೆ ಮಲ್ಪುನಿ ಅಥವಾ ಧ್ಯಾನ ಮಲ್ಪುನಿ ಅಥವಾ ಪ್ರಾಣಾಯಾಮ ಮಲ್ತುನಿ ದಾದಾಂಡು ಒಂಜಿ ಮಲ್ತುಂಡ ಇರ್ನ ಶರೀರನು ಐತಾತಿಗೆ ಬೇಲೆ ಮಲ್ಪೆರೆ ಬುಡ್ ಲೆಕ್ಕಾಂಡು ಅಪಗ ಅವು ಡೊಪೆಮಿನ್ ಬಂದು ಹಾರ್ಮೋನ್ ರಿಲೀಸ್ ಮಲ್ತದ್ದು ತಥಾಸ್ತು ಅನ್ಪುಂಡು ಇರೇ ಖುಷಿ ತೃಪ್ತಿ ಆಪುಂಡು ಖುಷಿ ಆಪುಂಡು ಖುಷಿನ ಪಡೆಯರೆ ಕೂಡ ಎಲ್ಲ ಕೂಡ ಧ್ಯಾನ ಮಲ್ಪುಂಡು ಕೂಡ ಮಲ್ಪುಗ ದಯಬನ್ನಾಗ ಇರಾಗ ಆ ತೃಪ್ತಿ ತಿಕ್ಕು ಒಂದು ಹೋಗ್ಪುಂಡು ಆ ತೃಪ್ತಿನ ಪಡೆಯ ಅಂದರೆ ಎಂಗ್ಲು ಈತ ಸಾಧನೆ ಆಧ್ಯಾತ್ಮ ಪೂರಪ್ಪುನಿ ಅವೇನು ಬಿಡ್ತು ಎಂಗ್ಲು ಗಲಾಟೆ ಅಲ್ಪೇರು ನಾದ ಬಂದು ಎಂಕ್ಲಿಗೆ ಗೊತ್ತಾಯ್ತು ನಾನು ಯಾಪ ಕಲ್ಪುನಿ ಎಂಕುಲು ಸೊ ಅಂಚಮುಲು ಈ ನವರಸಲು ಆ ನವರಸಲು ಹಿಡ್ದು ಹತ್ರ ನವನಾರಾಯಣರು ಆ ನವನಾರಾಯಣ ಹಿಡ್ಬೇಕು ನವನಾಥೇರು ಸೊ ಈ ನವನಾಥೇರು ಬಂದಾಗ ಅವಳು ನವ ದುರ್ಗ ಬರ್ಪುಂಡು ಶಕ್ತಿಲು ಬರ್ಪುಂಡು ಒಂಜಿ ಶರೀರಡು 7 ಚಕ್ರಡು ಸಪ್ತ ಮಾತ್ರಿಕೆ ನಕುಲ್ಲ ಬೊಕ್ಕ ಇರ್ನ ಶರೀರ ಸುತ್ತ ಒರಂಬ ಕೋಟೆ ಉಂಡು ಈ ಒರಂಬ ಕೋಟೆ ನವದುರ್ಗೆ ನಕಲು ಲೇರು ಒಟ್ಟಿಗೆ ತಂಡು 14 ಶಕ್ತಿ ಅಂಡು ಅಪ್ಪಂಡು ಒಂಜಿ ಮನಸ್ಸಿದ ಮುಖಾಂತರ 14 ಶಕ್ತಿಲು ಮೂಲ ಬೇಲೆ ಮಲ್ತೊಂದು ಉಂಡು ನಾನು ಪುಣ 14 ಶಕ್ತಿಲು ಬೇಲೆ ಮಲ್ಪನಾಗ ಈಗ 14 ಭೈರವನ ಕುಲ್ಲ ಮೂಲ ಬೇತನೆ ಉಳ್ಳಿರು ಕೂಡ ಅಂಡ ಈ 14 ಶಕ್ತಿಲು ಒಯ್ತ ಬನ್ನಾಗ ಅವು ಚಂದ್ರನ 14 ಕಲೆತ ಕತೆ ಅಪ್ಪಂಡ ಈ ಚಂದ್ರನ 14 ಕಲೆಗೆ ಸರಿಯಾದ ಓ ಬೇಲೆ ಮಲ್ಪನಾಗ ಈ ಸುಬ್ರಹ್ಮಣ್ಯನ ಈ ಮಂತ್ರ ಬಂದು ಷೋಡಶಿ ಪರಮನ್ ಬಹುಶಕ್ತಿ ಸುಬ್ರಹ್ಮಣ್ಯನ ಮಂತ್ರೋಡು ಪ್ರವಕ್ಷೇ ನಾಮ ಷೋಡಶಂ ಅಂದು ಬರ್ಪುಂಡು ಅದೇ 14 ಪರಪುವೆ ಸೊ ಈ 14 ಪರಪಡು ಈಗ ಸುಬ್ರಹ್ಮಣ್ಯ ಬೋರ್ಡು ಈ ಸುಬ್ರಹ್ಮಣ್ಯ ಬನ್ನಾಗ ಮೂಲಾಧಾರದ್ದು ಆಜ್ಞಾ ಚಕ್ರ ಮುಟ್ಟಪ್ಪನ ಆಜಿ ಚಕ್ರದ ಸುಬ್ರಹ್ಮಣ್ಯ ಅಂತ ಬುದರು ಮೂಲಾಧಾರ ಚಕ್ರದ ಕಲರ್ ಸುರು ಪಿದೈ ಬರ್ಪುಂಡು ಸುರು ಮೂಲ ಕೆಂಪು ಕಲರ್ ತೋರಿಸಿ ಈಗ ಷಡಾನನಂ ಕುಂಕುಮ ರಕ್ತವರ್ಣ ಅದು ಶರೀರತ್ತು ಆಯ ಪರೋಟುಪ್ಪುನೆ ಇಂದು ಶರೀರ ಓ ಇಂದು ಗಣಪತಿ ಇನ್ನು ಎಲಿಟ್ಟು ಪೋಪುನಿ ಆಯ ನವಿಲ್ಡು ಪೋಪುನಿ ನವಿಲ್ ಬನ್ನಾಗ ಮೂಷಿಕ ವಾಹನಂ ಎನ್ನ ಶಿಕೆ ಮೂಲುಂಡು ಐದು ತಿರ್ತಿ ಜಪ್ಪುನೆ ಕರೆಂಟ್ ಅವು ಅವೇ ಕರೆಂಟ್ ಇತ ನರಮನೆನ ಭಾಷೆ ತಿರಿ ಸುಬ್ರಹ್ಮಣ್ಯನ ಗುರ್ತಿಜಿ ಏನಲ್ಲ ಗುರ್ತಿಜಿ ಯಾನಂದಿರ್ ಪಂಡರಂಡ ಇತ್ತೆ ಎನ್ನ ಭಾಷೆಡು ಆ ಪರಪುನ ಕರೆಂಟ್ಗೆ ವಿದ್ಯುನ್ಮಾಲಿ ಎಂದು ಉದರ್ 7 ಚಕ್ರ ಉಂಡು ಆ ಚಕ್ರದ ಮುಖಾಂತರ ಯಾನು ತೂಪೆ ಅಂತ ಬಂದಾಗ ಕಮಲಾಕ್ಷೆ ಎಂದು ಬುದರು ಅಂಚನೆ ಶರೀರ ಯಾನು ಬಂದಿರ್ ಬಂದ ತಾರಾಕ್ಷೆ ಎಂದು ಬುದರು ಈ ತಾರಾಕ್ಷಗ ಕರ್ಬದ ಇಲ್ಲು ನನ್ನ ಕಮಲಾಕ್ಷಗ ಇಂದೆತ್ತ ಇಲ್ಲು ಆಯ್ತಾ ಬೊಲ್ಲಿದ ಇಲ್ಲು ಸೊ ಇಂಚ ಪ್ರತಿ ವ್ಯವಸ್ಥೆ ಎಂಕಲ್ನ ಉಲಾಯಿಡೆ ಉಂಡು ಇನ್ನೇನು ಧರಿಪುನಿ ಎಂಚ ಈ ಎಂಚ ಇಂದೆ ಪೆಟ್ಟುಪಾಡ್ದು ಯಾನು ಆಯ್ದು ಪಿದೇ ಬರ್ಪುನಿ ನೀನು ಕಲ್ಪಾರ ಎಂಕ್ಲೆ ಕತೆ ಬಂಡಿನಿ ಅವು ಕತೆ ಅತ್ತವು ವಿಜ್ಞಾನದ ಸೂತ್ರ ಯೋಗದ ಸೂತ್ರ ದಯಪ ನಮ್ಮಲ್ಲಿ ಯೋಗ ಬಂಡಿ ಸತಿಗೆ ಎಂಕ್ಲೆ ಖಾಲಿ ಪತಂಜಲಿ ಯೋಗ ಪೂರ ಮಾತ್ರ ಗೊತ್ತುಂಟು ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಬಂದು ಅಂಡ ಇನ್ನು ಅತ್ತಂದೆ ಗೇರಂಡ ಸಂಹಿತೆ ಅಂದುಂಟು ಈ ಗೇರಂಡ ಮುನಿನ ಅವು ಷಡಾಂಗ ಯೋಗ ನಿಂದ ಅಷ್ಟಾಂಗ ಅವಳು ಯಮ ನಿಯಮನ ವಿಷಯ ಇಚ್ಚಿ ಮಕ್ಕದ ಬರುಂಡು ಅಂಚನೆ ಮೂಲಿತೆ ಈ ತುಳುನಾಡಿಗೆ ಬನ್ನಾಗ ಎಂಕುಲು ದೈವ ಭೂತ ನಾಗೆ ಈತು ಪೂರ ಪನ್ನಗ ಇಂದುಲ ಒಂಜಿ ಯೋಗನೆ ಅಂಡ್ ಈ ಯೋಗಡು ಗೌತಮ ಬುದ್ಧೆ ಕಣ್ಣು ಮುಚ್ಚಿದ ಕುಲ್ಲುದು ಅನಪಾಸತಿ ಧ್ಯಾನ ಮಲ್ತೇನ ಅಥವಾ ಬಾಕಿದ ಪೂರಾ ಬೌದ್ಧ ಧರ್ಮಗು ವಿಜ್ಞಾನ ಭೈರವ ತಂತ್ರನು ಕಲ್ಪಂಡಲ ಅವು ಪೂರ ಉಲೈ ಬೋಪನ ವ್ಯವಸ್ಥೆ ಕಣ್ಣು ಮುಚ್ಚಿದ ಉಲೈ ಬೋಪನ ಸಮಾಧಿ ಸ್ಥಿತಿ ಅಂಡ್ ಎಂಕಲ್ನ ಯೋಗ ಎಲ್ಲ ಯೋಗ ಡೇ ಐಕ್ ಯಾನ್ ಬಂದು ಎಂಕಲ್ನ ಯೋಗ ಏತು ಸುಪೀರಿಯರ್ ರೀತಿ ಈ ಪನೋಡೆ ಎಂಕಲ್ನ ಯೋಗಡು ಎಂಕಲ್ನ ಭೂತನು ಎನ್ನ ಮೇಡ ಆ ಬರ್ಪು ಲೆಕ್ಕ ಮಲ್ತದು ಯಾನ್ ದೇಹ ಭಾವ ಬುಡ್ದು ಯಾನ್ ಭೂತ ಅದುಂತು ಇತ್ತಿಂದು ಸಮಾಧಿ ಸ್ಥಿತಿ
ಈ ಸ್ಥಿತಿಡ ಯಾನ್ ಶರೀರ ಬುಡಿಯಂಡಲ್ಲ ಮೂಲ ಭೂತನೆ ಬಿದಾಯ ಬರ್ಪುಡು ಅಂತ ನಿಂಬೆ ಅರವಿಂದನ ವಿಷಯನೇ ಬರ್ಪುಜಿ ಯಾಕಂದ್ರೆ ಜುಮಾಧ್ಯಾಯ ಪರ ಬನ್ಪುನಿ ಅವನ ಅಂಚಿನ ಒಂಜಿ ಯೋಗ ಎಂಕಲ್ನ ಈ ಮಣ್ಣು ಈರ್ದಾಲ ಮಲ್ಪಡುಂದಾಲ ಜೈಗೆ ಕೋಲಗು ಪೋ ಒಂದು ಬರ್ತನ ಇರ್ನ ದೈವದ ಚಾಕ್ರಿ ಅವ್ರು ಮಲ್ತೊಂದು ಬರ್ತನ ಇರ್ನಾತಿಗೆ ಇರು ಮಲ್ತಂದ ಅವು ಆಟೋಮೆಟಿಕ್ ಅವು ಆಕ್ಟಿವ್ ಉಂಡು ಹೊಸತ್ತದಲ್ಲ ಒಂಜಿ ಕಾರಣ ಅಂತ ಜೀಂದು ಆಂಡ ಆ ಶಕ್ತಿ ಎಂಕಲ್ನವಲೇಡು ನಿಜವಾದ ಜಾಗ್ರತ ಮಲ್ಪೋಡ ಅಪ್ಪನ ಜಾಗ್ರತ ಮಲ್ಪೋಡ ಒಂಜಿ ಕಾಡು ಗುಡ್ಡೇಡು ಒಂಜಿ ಒರಿ ನರಮನಿ ಬದುಕೋಡು ಎಂಚ ಉಪ್ಪೋಡು ಟಾರ್ಜಾನ್ ಪುರಂಚ ಐತೆ ಕಾಡು ಮರಲಾಗ ಒಂದು ಪುರ ಅಂಚಿನ ಪವರ್ನು ಎಂಕಲ್ನವಲೇಡು ಜಾಗ್ರತ ಮಲ್ಪೋಡು ದಂಡಕಾರಣ ಎತ್ತೆಂದು ಅಂಚಿನ ಪವರ್ ಜಾಗ್ರತ ಮಲ್ಪೋಡು ಎತ್ತಿನ ಅಂಚಿನ ವಿದ್ಯೆ ಎಂಕ್ಲೆಡು ಉಪ್ಪೋಡು ಅಂಚಿನ ವಿದ್ಯೆಗೆ ಎಂಕಲು ಕೂಡ ಕಾಲಾರಿ ದೇಹ ಮಾವನು ಬುಡ್ದು ಸಮಾಧಿ ಸ್ಥಿತಿ ಈತ ಪೂರ ಭೂತಲು ಪೂರಲ್ಲತೆ ಮುಗಲು ಪೂರ ಕಲರ್ ಇದಕ್ಕಲೆ ಅವೇ ಒಂಜಿ ಸ್ಥಿತಿಕ್ ಕಲರ್ ಹಿಂದೆ ಬುದಾರು ದಮಣ ಅವ್ಲು ಅಗ್ನಿ ತತ್ವ ಉಂಡಿತ್ತೆ ಅಂದು ಅಗ್ನಿ ತತ್ವ ಉಂಡು ಲಿಂಗ ಶರೀರ ಉಂಡು ಶರೀರ ಇಜ್ಜಿ ನನ್ನ ಶರೀರ ಐಕ್ ದರ್ಶನ ಬರ್ಪುನಾಯನ ಒಂಜಿ ಶರೀರ ಬೋಡಿ ಎರ್ನಾಣ್ಲ ಖಂಡಿತ ಅಂಚ ಒಂದು ಇನ್ನು ನಾನು ಹೊಸತ್ತು ಕನಪುನದಲ್ಲಜ್ಜಿ ಮೂಲ ಇತ್ತಿನೇ ವಿಷಯ ನನಗೆ ಅವತಾರ ಅವು ಎಂದು ಪರ ಏತು ತಿರ್ಗಂಡಲ್ಲ ಈ ಭೂತ ಅಲ್ಪಾಡ್ದು ಲಾಸ್ಟ್ ಮುಟ್ಟಲ್ಲ ಉಂಟು ಪ್ರತಿವರೆ ನಾನು ಇಡ್ಲ ಅವಾಗ ಇನ್ನೇನ ಒರ್ಂಬ ರಸಕುಲ್ನ ಮುಖಾಂತರ ಇವ್ರು ಬೆತೆ ಬೇತೆ ನಮ್ಮನ್ನು ಇಡ್ತೂನಾಗ ಎಂಕುಲು ಬೆತೆ ಬೇತೆ ಪೂದರಪ ನೋಡಪ್ಪನೈ ಇಜಿನ್ನ ಏಕಂ ಸತ್ ವಿಪ್ರ ಬೌದವದಂತಿ ಒಂಜೇ ಸತ್ಯ ಅವಾಗ ಫಸ್ಟ್ ಏರ್ನ ಬೆಮ್ಮೇರ್ಲ ಬೆಮ್ಮೇರಿದಾಯ ಬನ್ನಾಗ ನಾಗ ಬ್ರಹ್ಮೇಂದಾಯ ಬನ್ಪುನಿ ಬೆಮ್ಮೇರು ಬನ್ನಾಗ ಕೃತಿಕಾ ನಕ್ಷತ್ರುಡು ಪುಟ್ಟುದಿನ ರೈಟರ್ ಹೊಸತ್ತು ಬರೆಪುನೆ ಇರ್ ನಾಣೆ ಬರೋನ್ ತಿದ್ದು ಬರೆಪುನಿ ಈ ಭೂತಗೀತ ಪೂರಪ್ಪುನಿ ರೈಟ್ ಮಲ್ಪೇರೆ ಇರ್ ನಾಣೆ ಬರೋನ್ ಚೇಂಜ್ ಮಲ್ಪೇರೆ ಇರೇನು ಚಿರಂಜೀವಿ ಮಲ್ಪೇರೆ ಇರಿಗೆ ಸಾವೇ ಇಜ್ಜಿ ಬನ್ಪುನ ಒಂಜಿ ಸ್ಥಿತಿ ಉಂತಾಯರೆ ಬೇತೆ ವಾ ಧರ್ಮೋಡ್ಲ ಇಂಚ ಇಜ್ಜಿ ಅಕುಲು ಸಾಹಿತ್ಯ ಬಕ್ಕ ಪಿಂಡ ಬಿಡ್ಪುನಿ ಪಿಂಡ ಬಿಡಿಬೇಕ ಅಯ್ಯ ಮೋಕ್ಷಕ್ಕೆ ಹೋಗ್ಪುನಿ ವರ್ಷ ಪಿಂಡ ಬಿಡ್ಪುನಿ ಇಂಚ ಎಂಕ್ಲೆಂಟ್ 14 ಕರಿಂಡ ಬಕ್ಕ ಆಯ ಕೂಡ ಬಲಸರಿಜ್ಜಿ ಆಯ್ ಬೋದಾಂಡ್ ಭೂತ ದಾಂಡ್ ಹಿರಿಯಾಕುಲು ಅವೇ ಭೂತ ಬಕ್ಕ ಎಂಕ್ಲ ಆರಾಧನೆ ಪುರ ಮಲ್ತಂದ ಮನಗ ಅವು ದೈವೋಲು ಸತ್ಯೋಲು ಇಂಚ ಈ ಭಾಷೆ ಹೋಗ್ಪುನು ಅವನು ಮೂಲ ಎಂಕಲುಲನ್ನ ಎಂಕುಲಿಜ್ಜಿ ಮೂಲ ಭೂತೋಲು ಮಾತ್ರ ಒಪ್ಪುನಿ ಯಾನು ಎನ್ನಿನಿ ಮಾತ್ರ ಅನ್ನ ಕೂಡ ಸೊ ಇಂಚಿನ ಒಂಜಿ ಯೋಗ ಎಂಕ್ಲೆ ಕಲ್ಪಾದೇರು ಇತ್ತೆ ಅಂಚಿನ ಯೋಗ ಕೂಡ ಎಂಕ್ಲು ಮಿತ್ತಗನ ಅವಳು ಮೂಲು ಮಿತ್ತಗನ ಯಾರೈತೆ ಇಂಚಿನ ಪೂರ ವ್ಯವಸ್ಥೆಲು ಓ ಈ ಕಲೇರಿ ಫೈಟ್ ಎಂಚಿನ ಉಂಡು ಅವೇನು ಯೋಗ ಆದುಲ ಪ್ರಾಣಾಯಾಮ ಆದುಲ ದೈಹಿಕ ಕಸರತ್ತು ಆದುಲ ಒಂಜಿ ಗೊಬ್ಬು ಅಂದಾದುಲ ಇರ್ನ ಸಾಮರ್ಥ್ಯವನ್ನು ಪ್ರದರ್ಶನ ಮಲ್ಪನ ಕಲೆ ಅಂದಾದುಲ ಅವೊಂದು ಧ್ಯಾನ ಅಂದಾದು ಲಾಸ್ಟ್ಗೆ ಮೋಕ್ಷ ಅಂದು ಪನ್ನಗ ಆ ಪರಶುರಾಮೆ ಪನ್ಪನಂಚಿನ ಓ ತತ್ವ ಉಂಡ ಚಿರಂಜೀವಿ ತತ್ವ ಅದು ಉಂತು ನಂಚಿನ ಕಲೆ ಅವಳು ದಾಕ್ಷಾಯಿನಿ ಆಪುನ್ನಾಂಡ ಇರು ಧೂಮವತಿಯಿಂದ ಬರ್ಪುಂಡು ನಾನು ಬೇತೆ ಬೇತೆ ಪೂರ ಉಂಡು ಕೋಟಿ ಚೆನ್ನೈರು ಮುಕುಲ್ ಪೂರ ಇಂದೆತ್ತ ಉಲಾಯ್ದೇನೆ ಕತ್ತೆ ನನ್ನ ಇರ್ನ ಕುಟುಂಬಡು ಉಂಡು ಅವೇ ನೀರು ಮಲ್ತಂದು ಪೋಯಾರ ಅಂಚ ಎಕ್ಸ್ಟ್ರಾ ಕಲ್ಪುಂಡು ಕುಡುಂಜೀರು ಗರಡಿಗೆ ಹೋದಿತ್ತು ಕೋಟಿ ಚೆನ್ನ ನಡೆ ಪೋಯಂಡ ಕೋಟಿ ಚೆನ್ನೈರಿಗೆ ಅಡ್ಡ ಬೂರೊಂದು ಕೈ ಮುಗಿಯೊಂದು ಬ್ರಹ್ಮೆರಿಗೆ ಅಡ್ಡ ಬೂರ್ದು ಈರು ಕಲೇರಿ ಮೀನು ಕಲ್ತಾರ ನಿಂತಿಲ್ಲ ಅವು ಎಲ್ಲ ಇರೇಗ ಒಂಜಿ ಭೂತ ಇರು ನಂಬೋಡೆ ಬಕ್ಕ ಇರು ಇರ್ನ ಸೊ ಇಂಚ ಈ ಭೂತ ಒಂಜಿ ದಿನ ಇಡೀ ಪ್ರಪಂಚಗೂ ಪೋಪುಂಡು ಪ್ರಪಂಚಗೂ ಬೋಡಾಯನ ವಿಜ್ಞಾನ ಎತ್ತುಲಾಡುಂಡು ಇಂದು ಪ್ರಪಂಚಗೂ ಎಂಕಲ್ನ ಮಾತ್ರ ಒಪ್ಪುನಿ ಬೇತೆ ಏರ್ನಲ್ಲ ಇಜ್ಜಿ ಕಲೇರಿನ ಕರಾಟೆ ಮಲ್ತೆರ ಶವಾಲಿನ ಮಲ್ತೆರ ಇಂಜನ ಕೊಂದುಪು ಭೂತ ಕೊಣಾರ ಅಂಡ ಅಕ್ಲೆಗ್ ಭೂತ ಇಜ್ಜತ್ ಅಲ್ಪದಲ್ಲ ಅಕ್ಲೆಡ್ ಒಪ್ಪುನಿ ಕಲೇರಿ ಮಾತ್ರ ಅಂಡ್ ಭೂತ ಎಂಕ್ಲೆಡನೆ ಒಪ್ಪುನಿ ಈಗ ತುಳುನಾಡು ಕಲರಿ ಭೂತನೇ ಆದ ಏರು ಹೋರಾಟ ಮಲ್ಪೆನ ಆಯ್ ವೀರೆ ಆಯ್ ಬೀರೆ ಸೊ ಇಂಚಿನ ತತ್ವ ಎಂಕಲ್ ನೋಲಾಡುಂಡು ಅವನ್ ಜಾಗ್ರತ ಮಾಡ್ತಾರೆ ಇದು ಪೂರ ವ್ಯವಸ್ಥೆ ಅಂಚ ಇಂದು ತುಲೆ ಈ ಯೋಗದ ಕತೆ ಬನ್ನಾಗ ದಾಕ್ಷಾಯಜ್ಞ ಕತೆ ಬನ್ನಾಗ ಒಲ್ವ ಬರ್ಪುನಿ ಅವು ದಕ್ಷಯಜ್ಞದ ಕತೆ ಒಲ್ತ ಬನ್ಪುನಿ ಇತ್ತ ಪನ್ನೀರೇ ಶ್ರೀಶೈಲೊಡ್ಲ ಶಿವಪಾರ್ವತಿನ ಮದ್ಮೆ ಆತಂಡು ನನ್ನ ಮಾತಾ ದೇವಸ್ಥಾನ ಬಂಡು ಶಿವಪಾರ್ವತಿನ ಮದ್ಮೆ ಆತನ ಜಾಗಂದೆ ಬನ್ಪುನಿ ಅಂದ ಹೌದಾ ದಾಯೆ ಪನ್ನಗ ಏರೇರು ಯೋಗಿ ಅಲ್ಪ ಸಾಧನೆ ಮಲ್ ದಯನ ಸಾಧನೆ ಮಲ್ದಿನ ಅಂದಂದ ಅಂಡ ಐದ ಕಾಲಘಟ್ಟದ ಬಕ್ಕ ಪ್ರಶ್ನೆ ದಿನಗನ ಜ್ಯೋತಿಷ್ಯಡ ಅಥವಾ ಏರ್ಗ ಅಂತರ್ದರ್ಶಿ ತೂಪನಾಗ ಆ ಮೂಲ ಶಿವ ಬಕ್ಕ ಶಕ್ತಿ ಮಾತ್ರ ತೋಜುಂಡು ದಯನ ನರಮನಿಜ್ಜಿ ಅಲ್ಪ ಅವಾಗ ಅವ್ಳು ಶಿವ ಪಾರ್ವತಿ ಮದ್ಮೆ ಆತಿನ ಜಾಗ ಅಂಚ ಎಂಕಲ್ ಈ ಭೂತೋಲು ಪೂರ ಉಂಡು ಈ ಭೂತೋಲು ಪೂರ ಅಂಚನೆ ಪೂರ ಶಿವಶಕ್ತಿಯುಕ್ತವಾಯಿನ ಸ್ಥಿತಿ ಒಪ್ಪುನಿ
ಅವು ಶಕ್ತಿದ ಸ್ವರೂಪೋಡೆ ಉಪ್ಪುನಿ ಅಂಚಾದವು ಶಕ್ತಿ ಗಣಪತಿ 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 ಶರೀರನೇ ಆಂಡ ಬೇಲೆ ಮಲ್ಪುನಿ ಬೇಲೆ ಮಲ್ಪುನ ಐತ ಶಕ್ತಿ ಏರು ಶಕ್ತಿ ಎಂಕ್ಲೇದು ಬೆಮ್ಮೆರ್ಲ ರಕ್ತೇಶ್ವರ್ಲ ಬೆಮ್ಮೆರ ಪಂಡ ಶರೀರ ರಕ್ತೇಶ್ವರಿ ಪನ್ನಾಗ ಪ್ಯಾನ್ಕ್ರಿಯೇಡ್ ಉಪ್ಪುನಂಚಿನ ಇನ್ಸುಲಿನ್ ತೀರ್ನ ಶರೀರ ಸಕ್ಕರೆ ಏತಲೊಪ್ಪು ಆ ಸಕ್ಕರೆ ಶಕ್ತಿಯಾದ ಪರಿವರ್ತನೆ ಆವಡು ಹೋಗ್ಬೋಡು ಇನ್ಸುಲಿನ್ ಇಚ್ಚಿನ ಪರಿವರ್ತನೆ ಆಪಂಡ ಅವಾಗ ಅವು ಉಲೈದ ವ್ಯವಸ್ಥೆ ಅವು ಬನ ಅಂದು ಆ ಬನೊಟ್ಟು ಹಾಲು ಉಂತದು ಇಡೀ ನಾಗ ಇರ್ನ ಇಡೀ ಲಿಂಗ ಶರೀರ ಇಡ್ನ ಚೈತನ್ಯ ಎಣ್ಣೆ ಬನ್ಪರು ಅಂಚಿನ ನಾಗ ನಕ್ಲೆಗೆ ಆಲಾಧಿಪತಿ ನಾಗೇರು ನಾಗೆ ಬನ ಇಮೆ ಈ ಶರೀರದ ಪಿತ ವಾಸುಕಿ ಬಂದಂಜುಲ್ಲಿ ಅವೇ ವಾಸುಕಿನ ಬಾಣ ಮಲ್ತ ಬಿಲ್ಲದ ಬಲ್ಲು ಮಲ್ತದ ಶಿವೆ ತ್ರಿಪುರಾಸುರನ್ನು ಕೆರ್ತೀನಿ ಬ್ರಹ್ಮೆ ಸಾರ ಈ ಶರೀರ ಬಂದ ಬ್ರಹ್ಮೆ ಸಾರಥ್ಯ ಅದು ಇನ್ನೇಟುಪ್ಪನಂಚಿನ ವಿಷ್ಣು ಬಾಣ ಅದು ಆಯ್ತ ಕೊಡಿಕ್ ಅಗ್ನಿ ಬೀಲದಲ್ಪ ಬಾಣದ ಕಡೆಟ್ ಸುಯಿತಲ್ಪ ವಾಯು ಸೂರ್ಯ ಚಂದ್ರರೇ ಚಕ್ರೋಲು ಭೂಮಿಯೇ ರಥ ಇಂಚಿನ ವ್ಯವಸ್ಥೆ ಏನು ಮಾಡಿ ನೀವು ಎಂಕಲ್ಲ ಉಲೈದೇನೆ ಬನ್ಪು ನಿಂದು ಕತೆ ಕೇಣ ಒಂಜಿ ಎಲ್ಲೆ ಬಾಲೆಗ್ ಅವು ಫೀಲ್ ಆವಡು ಅಂಚಗೆ ಅಂಚಗೆ ಫೀಲ್ ಆಯ್ಸತಿಗೆ ಇರ್ನ ಉಲೈದೇನೆ ಇರಿ ಎನ್ಯಾರನ್ ಎಂಕುಲಿನ ಬುದ್ಧಿವಂತೆರಾಯ ಅಂಚಾದಪ್ಪನಾಗ ಎಂಕುಲು ಅವು ಕತೆ ಕೇಂಡಲ್ಲ ಅವು ಎನ್ನನೆ ಬಂದು ಹೆಂಗೆ ಗೊತ್ತಾವ ಅವು ಏರ್ನನ ಯಾಪದನ ಬಂದಿನ ಕೃಷ್ಣೆ ಅರ್ಜುನಗೆ ಬನ್ಪೇತ ಅರ್ಜುನ ಇಂದು ಶುರು ಆಪುನತ್ತು ಇಂದೆರ್ದು ದುಂಬು 27 ಸರ್ತಿ ಆತುಂಡು ಇಂದು ಇತ್ತೆ 28ನೇ ಸರ್ತಿ ಆಪುನಿ ನಿಕ್ ಗೊತ್ತಿಜ್ಜಿ ಎಂಕ ಗೊತ್ತುಂಡು ಅದೇ ಅప్పుడు 28ನೇ ಸರ್ತಿ ಆತುಂದನ 28ನೇ ಯುಗ ಇತ್ತರನ್ನ ಒಂದು ಉಂಡತ ಬನೋಡು ಅప్పుడు ಐದು ದುಂಬು ಏಪ ಶುರು ಆತು ನಿಂಕಲ್ ಈ ಕತೆ ಸೊ ಪುಣ್ಯ ರಿಪೀಟ್ ಪ್ರತಿ ಸರ್ತಿ ಅವೊಂದು ಪುಡು ಚತುರ್ಯುಗ ತಿರುಗೊಂದು ಪುಣು ಪ್ರತಿ ಓರಿಯನ ಉಲಾಯ್ಡ್ಲ ಇಂಚಿನೊಂದು ಅವಸ್ಥೆ ನಡತೊಂದು ಪುಣು ಎಂಚ ಪುಟ್ಟುದು ಸೈಪನ ಮುಟ್ಟ ಆಪುಂಡ ಅಂಚನೆ ಬೇತೆ ಬೇತೆ ಕಲ್ 2,100 ವರ್ಷ ಗೋರ ಇಂಚ ಪಲ್ಟಿ ಹಾಕೋ ಒಂದು ಪುಣು ಇನ್ನು ತಪ್ಪತ್ತು ಎಂಕ್ಲಿಗೆ ಅರ್ಥ ಆಂಡ ಇಜ್ಜಾನ ಎಂಕ್ಲು ಗ್ರಹಿಸಿಯನ ಇಜ್ಜಾನ ತುಯ್ಯನ ಇಜ್ಜಾನ ತುಯ್ಯರ ಬೇತೆ ಬೇತೆ ಶಾಸ್ತ್ರ ಉಂಡು ಬ್ರಾಹ್ಮಣ್ಯರ ಷಡ್ ದರ್ಶನಗಳು ಐಟು ಜ್ಯೋತಿಷ್ಯ ಉಂಡು ಆ ಜ್ಯೋತಿಷ್ಯದ ಮುಖಾಂತರ ಬ್ರಹ್ಮಾಂಡ ಹೊಡಿತೆ ದಾದಾವೊಂದುಂಡು ತೂಪನ ವ್ಯವಸ್ಥೆ ಉಂಡು ಎಂಕ್ಲಿಗೆ ದರ್ಶನ ಅನ್ನುಂಡು ದರ್ಶನಡು ದಾದಾವೊಂದುಂಡು ಮಾತೆ ಕೊಡ್ಡು ತೂಪನ ವ್ಯವಸ್ಥೆ ಉಂಡು ಇಂದು ರಡ್ಡೆನ ಪುಟ್ಟಿನ ಪಕ್ಕ ಸ್ಕ್ಯಾನಿಂಗ್ ಅಲ್ಟ್ರಾಸೌಂಡ್ ಇಂದುವೇ ಬಕ್ಕ ದಾಲಜ್ಜಿ ಅದೇ ಖಂಡಿತ ಅಂಚ ವಾದಿನ ಈ ಶಿವೆ ತ್ರಿಪುರಾಸುರನ ಕೆರಿಯೇ ಅಪ್ಪಗಾಲ್ ಬಂದಾಗ ಪುಷ್ಯ ನಕ್ಷತ್ರ ಚಂದ್ರನೊಟ್ಟಿಗೆ ಸೇರ್ನಾಗ ಆ ಪೊರ್ತುಡು ಒಂಜಿ ಅರ್ಧ ಗಳಿಗೆ ನಾನು ಆ ಪೊರ್ತುಡು ದಕ್ಷಿಣೋರ್ದು ಉತ್ತರಗ ಬಾಣ ಬೋಣು ಸಾರ ವಿಷ್ಣು ದೇಹ ಭಾವ ಪೋಂಡು ಯೋಗಿನ ದೇಹ ಭಾವ ಪೋಯಿಸದಿಗೆ ತೇರುಲ್ಲೆ ಮೂಲು ಮೂಲು ವಿಷ್ಣು ಬಂಟನೆವರಿ ಉಲ್ಲೆ ಇತ್ತಲ್ಲ ಅಂಡ್ ಇಂಬೇಗ ಯೋಗಿಗೆ ದೇಹ ಭಾವ ಜೇರು ಯೋಗಿ ಇನ್ನೇ ಮುಕುಲು ಮೂಜ್ಜಾನೆ ತಾರಾಕ್ಷ ಪಾಲಾಕ್ಷ ಕಮಲಾಕ್ಷಿ ಅವು ರಕ್ಕಸೆ ರತ್ತು ಅವು ಎಂಕಲ್ನ ಗುಣೋಕು ಕೊರ್ತಿನ ಪುದರ್ ಆ ಗುಣೋನ್ ಎಂಕುಲು ಕೆರೋಡು ಅಪ್ಪ ಆ ಗುಣೋಡ್ದು ದುಂಬು ಏರಿತ್ತೇರು ಆದ ಗುಣೋಡ್ದು ದುಂಬು ಮುಕುಲ್ನ ಅಮ್ಮೆವರಿತ್ತೆ ಏರೈ ತಾರಕಾಸುರೆ ಅಯ್ಯಪ್ಪ ಜೈತೀನಿ ಅಲ್ಲ ಶಿವ ಪಾರ್ವತಿಗೆ ಮದ್ಮ್ಯಾಪ್ ನಡು ದುಂಬು ಆಯ ಪುಟ್ಟಿ ಬಕ್ಕ ಶಿವ ಭಾರತ್ನ ಮದ್ಮ್ಯಾಂಡ್ ಹಿಡಿದು ಬಕ್ಕ ಆಂಜನೇಯ ದಿನ ಬೋದು ಗೆರಿಯೇನು ಇಂದು ಪೂರ ಯೋಗದ ಕತೆ ಎಂಕುಲು ನಿಜವಾದ ನಡಪನ ಕತೆ ಇನ್ನೇನು ಎಂಕುಲು ನಂಬೋಡೆ ಬಕ್ಕ ಕಣ್ಣಿಗೆ ಇನ್ನು ತೋಜ್ಜಿದ ಸತ್ಯ ತೋಜ್ಜಿ ಇನ್ನೇನು ನಂಬೋಡೆ ಐಕ ಈ ಯೋಗದ ಭಾಷೆ నేను ಪೂರ ಕಲ್ಪವನ್ನು ಬರ್ತೀನಿ ಎಂಚಿನ ವಿಜ್ಞಾನ ಎಂಕಲ್ನ ಎಂಕುಲಿನ ಈತ ಬರವನ್ನಿ ಕಲರಿ ಅಂಚಿನ ಈ ಅರಿಕುಲು ಸುಮಾರು ಎಲ್ಲೆನ ರಾಜೇಶ್ ಆಳ್ವೇರಿಂದ ಬರ್ಪೇರು ಇರು ಕೇನ್ಲೇರ್ನ ಬಾಯಿಡ್ಬ ಅಂಚಿನ ವಿಷಯಲು ಉಂಡವೆ ಈ ಅರಿ ಬನ್ನಾಗ ಅರಿವು ಒಂದು ಜ್ಞಾನ ಅಂದ ಯಾಕಂದ್ರೆ 14 ಚಂದ್ರನ ಕಲೆ ಐಕ ಕಲರಿ ಆ 14 ಚಂದ್ರನ ಕಲೆಟ್ ಬರ್ಪುರ ಜ್ಞಾನನು ತೆರಿನಯೇ ಅರಿ ಬನ್ನಾಗ ತೆರಿನ ಐಕ ಎಂಕುಲು ತುಂಬು ಓಡಾರಿ ಬಕ್ಕ ಬಂಡಾರಿ ಪುರ ಪನ್ನಾಗ ಇನಿ ಎಂಕ್ಲೆಗ್ ಅಂತ ಎಲ್ಲೇ ತೂವ ಎಂಕುಲು ಆಂಡ ಆನಿದ ಕಾಲೋಡು ಅಕುಲು ವಿಜ್ಞಾನಿ ನಕುಲು ಏರು ಒಂಜಿ ಕಾನ ಮಲ್ಪುನಯ ಆ ಒಂಜಿ ಊರುಡು ಮಲ್ಲ ವಿಜ್ಞಾನಿ ಅವೇನು ಬೇತೆ ಏರ್ಲ ಮಲ್ಪೇರ ಅಪ್ಪಜಿ ಆ ಕಲ್ಲೆ ಆಗ ಮಾತ್ರ ಗೊತ್ತುಪ್ಪುನಿ ಅಪ್ಪ ಯಾಕ ಓಡಾರಿ ಅರಿ ಪನ್ನಾಗ ಜ್ಞಾನಿ ಇಂದು ತೆರಿದಿನೈ ಆ ಜ್ಞಾನ ಉಪ್ಪುನೈ ಅಂಚ ಮೂಲ ಪೂರ ಸುಮಾರು ಅರಿಕುಲ್ನ ಕತೆಕುಲ್ ಪೂರ ಉಂಡಿದೆಟ್ಟು ಎಂಕಲ್ನ ತುಳುನಾಡು ಬೊಕ ಈ ತುಳು ಈ ಕಲರಿಗ್ ಒಂಜಿ ಡಿಕ್ಷನರಿಯೇ ಉಂಡು ಬಾಕಿದ ಭಾಷೆಗದ ಡಿಕ್ಷನರಿ ತುಳುಕು ಈ ಕಲರಿಗೆ ಒಂಜಿ ಡಿಕ್ಷನರಿ ಉಂಡು
ಅಂಚನೆ ಒಂಜಿ ಸೈಂಟಿಸ್ಟ್ ಆರು ಬರೆತಿನಾರು ಗಂಗಾಧರನದ ಪುದರು ಆರು ರಾಮಾಯಣದ ಕಾಲುಡು ರಾವಣ ಬಕ್ಕ ರಾಮನ ಸೈನ್ಯಡು ಯುದ್ಧ ಅನಗ ಅಕುಲು ವಾವ ಕಲೆರಿದ ಶಸ್ತ್ರಾಸ್ತ್ರಗಳನ್ನು ಉಪಯೋಗ ಮಲ್ದೇರು ಬಂದು ಬುಕ್ ಬರೆತೀರು ನನ್ನ ಕಲೇರಿಂದ ನಾನು ಏತ್ ಪಿರಕೋನೋಡು 10,000 ವರ್ಷದ ಪಿರಕೋನೋಡು ಅಪ್ಪನು ಕಲೇರಿನ ಅಪ್ಪನ ಅಂಚ ಎವಿಡೆನ್ಸ್ ಕ್ರಿಯೇಟ್ ಮಲ್ಪಿರಕ ನನಗೆ ಗೊತ್ತಾಂಡೆ ತತ್ವ ಎಂಚಿನ ಅಂದು ಗೊತ್ತಾಂಡು ಆ ಕಾಲೊಡೆತ್ತು ಇಪ್ಪಡತ್ತ ಇವು ಯಾನ್ ಬಣ್ಣ ಕಾಡು ಗುಡ್ಡಿ ತೀರುಲ್ಲರ ನನಗ ಮೂಲ ಇನಿಯೇ ಒಂಜಿ ಪಿಲಿಯ ಆಣೆ ಮಿನಿ ಬತ್ತನ ಇರ್ನ ಕಥೆದ ಅದು ಆನೆದ ಕತೆ ದಿನದ ಕತೆ ಅಂತ చెప్పు ಏರಡಕ್ಕೆ ಏನಿ ವಾ ಪೊಲೀಸ್ ಉಂಡು ವಾ ಮಿಲಿಟರಿ ಉಂಡು ಏರು ವಾ ರಾಜವಲ್ಲಿ ಕಾಡು ಪುನಿ ರಾಜಾಗಲಿ ಕನೆಕ್ಷನ್ ಇಜ್ಜಿ ಅಂಚಿನ ಸ್ಥಿತಿ ಎಂಕುಲು ದಾದಾನು ವಿದ್ಯೆ ಬರೋಡತ್ತ ಅಂಚಿನ ವಿದ್ಯೆಯನ್ನು ಎಂಕ್ಲಿಗೆ ಯೋಗಿ ನಕ್ಕಲು ಸನ್ಯಾಸಿ ನಕ್ಕಲು ಕಲ್ಪಾಯರು ಸೊ ಅವಾಗ ಎಂಕ್ಲಿಗೆ ಬಂದಾಗ ಪರಶುರಾಮೆ ಬತ್ತೇರು ಅಂಚನೆ ನವನಾಥೇರು ಬತ್ತೇರು ನವನಾಥೇರು ಬಂದಾಗ ಬೇತೆ ಬೇತೆ ನಮ್ಮನದ ಭೂತದ ತತ್ವಲೇನು ಬರ ನವನಾಥೇರು ಕಲ್ಪಾಯರು ನೋಡ ಸುರು ನವನಾಥೇರಗಲೆ ಅಂಚ ದಿಕ್ಕಿನ ತತ್ವ ಮಸ್ತೇನಾಥರು ಮೀಂದ ಬಾಯಡು ಕುಲ್ದು ಶಿವ ಪಾರ್ವತಿ ಪಾತೆರ ಕೇಂಡೇರು ಆತ್ಮತತ್ವ ಗೊತ್ತಾಂಡು ಸರಿ ಅಂಚದು ಬಣ್ಣಗನ ಅವಧೂತ ಸ್ಥಿತಿ ಐತು ಐಡ್ದು ಬಕ್ಕ ಗೋರಕ್ಷನಾಥರೆಗ್ ಮಸ್ತೇನಾಥರು ಒಂಜಿ ಮೃತ ಸಂಜೀವಿನಿ ಮಂತ್ರ ಕೊರ್ಪೇರು ಅಂಚೆ ಈ ಗೋರಕ್ಷನಾಥರು ಒಂಜಿ ಮರ ತಟ್ಟು ಕುಲ್ಲೊಂದು ಮಂತ್ರ ಪನ್ನೊಂದು ಪೇರು ಮಂತ್ರ ಪನ್ನೊಂದು ಉಪ್ಪುನಾಗ ಕೆಲವು ಜೋಕುಲು ಪುರ ಮಲ್ತ ಮತ್ತ ದಾದಾ ಅನ್ಪುನಿ ಇಮೇಲೆ ಇಲ್ಲಿ ಜೋಕುಲು 12 ವರ್ಷ ಆಯ್ತೀನಿ ಅದಮ್ಮ ಅವು ಎಂಚ ಸೈತ್ನಾಗ ಬದುಕು ಅప్పుడు ಇನ್ನೇನು ಬದುಕಲ್ಲ ಒಂಜಿ ಗಾಡಿ ಇನ್ನೇನು ಬದುಕಲ್ಲ ಅಂತ ಬದುಕಲ್ಲ ಅಂತ ಪನ್ನಾಗ ಈ ಮಂತ್ರ ಪನ್ನೊಂದು ನಾನು ಎಂಚ ಕೇಳಿನತ ಮಂತ್ರ ಪನ್ನೊಂದು ಪನ್ನಾಗ ಅವು ಬಾಲೆ ಅಂತ ಬಾಲೆ ಬುಲ್ಪೆರ್ಸುರು ಮುಗ್ಗುಲು ಭೂತ ಬತ್ತರ ಬಂದು ಬಲ್ತೇರು ಬರು ಜೋಕುಲು ಗುರುಕುಲು ಬತ್ತೇರು ಮಸ್ತೇನಾಥರು ದಾದಂಡು ಅವು ಇಂಚ ಇಂಚ ದಾದ ಅನ್ಪುನಿ ನಾನು ಆ ಬಾಲೆನ ಬಗ್ಗೆ ಸಾಂಕಿದೆ ಸೊ ಇಂಚ ಸಾಂಕಿದೆ ಯೋ ಮೃತ ಸಂಜೀವಿನಿ ಮಂತ್ರಡು ಪುಟ್ಟಿನ ಬಾಲೆಗು ಗೆಹನಿನಾಥ ಎಂದು ಬುದಾರು ಗೆಹನಿ ಮನ ಜ್ಞಾನಿ ತೆರಿದಿನ ಏನು ಓಂ ಚೈತನ್ಯ ಸ್ವರೂಪ ಪರಬ್ರಹ್ಮ ಕರಭಂಜನ ನಾರಾಯಣ ಅವತಾರಿ ರಾಜಾದಿರಾಜ ಯೋಗಿರಾಜ ಸದ್ಗುರು ಗೆಹನಿನಾಥಾಯ ನಮಃ ಏನು ತುಯಿನೆ ఆయన లింగ శరీరనే తుయిని అనుకున్నాను ఏరు గోరక్షనాథే మృత సంజీవిని మంత్రుడు ఆయన లింగ శరీరం తుయ్యే తుయ్యే దాని ఎదురుడు బాగా ಗಾಡಿ ಜೂ ಆಣದ ಇಂಚ ಜೂ ಅಪ್ಪನವು ಅಪ್ಪ ನಾನು ಜೂವ ಮಲ್ತಿನ ವಸ್ತು ಅಪ್ಪ ಯಾಕ ಲಿಂಗ ಶರೀರ ಪನ್ಪುರ ತತ್ವ ಗೊತ್ತಾడు ದೇಹ ಬಾವು ಉಡುಪುನಿಂದ ಐಕ್ ಬಾವು ಬಲಿಯಿಂದ ಪನ್ನಾಗ ಬಾವುನು ಬಲಿ ಕೊರಿಯೆ ಬಾವುನು ಬಲಿ ಕೊಟ್ಟ ಕೈಯಿಂದ ತುಂಡು ಮಲ್ತಿನತ್ತು ಬಾವುರ್ಭ್ಯೋ ಇಂದ್ರ ತಿಷ್ಟತು ಇಂದ್ರ ಬಂಡ ಮನಸ್ಸು ಸುಪ್ತ ಮನಸ್ಸು ಐಕ್ ಕೈನು ಅನ್ಪುನಿ ಕೈನು ಬಲಿ ಕೊರಿಯೆ ಬನ್ನ ಕೈನು ಕೊರನೆ ತಾಯಿ ಮನಸ್ಸನ್ನೇ ಬಲಿ ಕೊರಿಯೆ ಮನಸ್ಸೇ ಇಜ್ಜಂದಿನ ಸ್ಥಿತಿ ಉಂತಿಯೇ ಐ ಬಾವು ಬಲಿ ಜಿನೇಶ್ವರಿ ಬೋಡ್ತಿನಾಥ ಸಂಗತಿ ಮಾರಿ ಕತೆ ಉಂಟು ಪೊರ್ತು ಇನ್ನಿತ ಎಗ್ಗೆರ್ ದಗಪನಂಚಿತ್ತಿನ ಕೈತಲ್ಲ ತೊಂದು ನಂಚತ್ರ ಈ ಒಂಜಿ ಲೇಸನ ಗಪನೆಡ್ ದುಂಬು ತೋಯಿನ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಲೆಪ್ಪು ಕೊರ್ನ ನಿಖಲಗೆ ಸುಲ್ಮನ್ ಪನೊಂದು ಇನ್ನಿತ ಈ ಒಂಜಿ ಸಂಚಿಡ್ ಬೋಡ್ತಿನಾಥ ಸಂಗತಿಲಿ ತೆರಬಹುದು ಕೊರ್ನ ಚಿತ್ತನ ಆಧ್ಯಾತ್ಮಿಕ ಚಿಂತಕರನ್ನ ಚಿತ್ತನ ಅರವಿಂದ ಬೆಳ್ಚಾಡ್ರಗೆ ನಿಖಲ ಮಾತೇನ ಪ್ರವಚನ ಮಾಡಿದ ಇಡೀ ಕೋಟದ ಪರವಾದ ಉಡಲಗಂತದ ಸುಲ್ಮೇಲೆ ಸಂದ ದಿನಿತ್ಯ ಗೆರ್ದಾಗ ಬಸ್